ಹಾಂ ಓ ತಿಕ್ಕವೆ ಬೊಕ್ಕ ಅವು ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿನಟೆ ಪಾಂಡ ಟಿ ಟಿ ಹಾಂ ಕಿತ್ತದ ಪಾಂಡುಳ್ಳಿ ಹಾಂ ಶೋಭಾ ಅಕ್ಕ ಬಲ ಬಲ ವೆಲ್ಕಮ್ ಬೇರೆ ಎಂಚಂಡು ಜ್ವರ ಎಂಚುಂಡು ಜ್ವರ ಎಂಚುಂಡು ನಿನ್ನ ಕ್ಲಿಯರ್ ಅಂಡ ಹುಷಾರು ಮರ್ತಗಂತಾನ ಬುಡಚಿ ಜ್ವರ ಅಂಚ ದೈನಂದ್ ಹಾಯ್ ಆನ್ಗೆ ಸಿಯೇನಾ ವನಿತನ ಜ್ವರ ಎಂಚುಂಡು ಹಾಯ್ ಅನ್ ಬತ್ತೆ ಬಲೆ ಮಾರ ದಾನೆ ರೈಸುನಿ ಸೋಬಾ ಯಾನೆಂಚನೆ ರೈಸುನಿ ನಾನು ಇಂಚಿನಿ ಏರ್ಲ ದೆಪ್ಪಡ ಪೊಟ್ಟ ದೆಪ್ಪಡನ್ನ ಮೊನ್ನೆ ಸಾಂಡೆ ಇಜ್ಜಿ ವನಿತ ವನ ಸಾತ್ ಜಾಮೂನ್ ಪುಜ್ಜಿ ಜ್ವರ ಕಮ್ಮಿ ಉಂಡು ವೀಕ್ನೆಸ್ ಉಂಡು ಅಂದೇ ಇತ್ತ ಪೂರ ಅಂಚನೆ ಶೋಭ ವನಿತಕ್ಕಾಗೆ ಬರ್ಪುಜಿ ಬಾಯಿ ಈ ಜನದ ಆದೆಯ ಬರ್ಪಿನಿ ಬರ್ಪುಜಿ ಬಾಜ ಬಾಯಿಗೆ ದೀಪತ್ತೆ ಬರ್ಪುಜಿನ ಬರ್ಪುಂದ ಅದಕ್ಕೆ ಬೊಕ ಆರ್ ಗಿರೀಶ್ ಕುಮಾರ್ ಹಾಯ್ ಬತ್ತಿನ ಕುಲ್ಪುರ್ ಒಂಜಿ ಲೈಕ್ ಕೊರ್ಲೇವೆ ಪ್ಲೀಸ್ ಒಂತ ಕಮ್ಮಿ ಉಂಡು ಮರ್ದಕಂದಾರ ನೀಕು ದೊಡ್ಡ ಜನಲ ಭಾರಿ ಮಾರ್ಕೆಟ್ ದ ವಿಡಿಯೋ ಪಾಡ್ದಾರು ನಮ್ಮ ಅಂಚನೆ ಮಾರ್ಕೆಟ್ ಪೋದು ಸಾಮಾನ್ ಕನ್ಪುನು ಸೋಬು ಇರ್ನ ಇರ್ನ ಮಂಗೆ ಓಂಡಿ ಐ ಕರೆಂಟ್ ಹಾಕದೀನಿ ಶೋಭಾ ಮೂಲು ಬೇರೆಲ್ಲ ಆಯ್ತಾ ಏನ್ ಗೊತ್ತುನ ಅರ್ಶಿ ರಡ್ಡು ಸಚ್ಚಿ ಮಂಗೆ ಅಂತ ಬಡ್ಡ ಇತ್ತೆ ಬರ್ಪೆ ಬಂಡ ಅರ್ಶಿ ಬರ್ಪೆ ಸಚ್ಚಿ ನನ್ನ ದಾನೆ ಬಾರ್ದಕನ್ನ ಇಲ್ಲದ ಮರಾಠ ಕುಲ್ದೀನಿ ಕೇನ್ ಮಲ್ಲಿಗೆ ಸೂಪರ್ ಎಕ್ಕೋ ಕೋ ರಡ್ಡು ಮಂಗೆ ಐಕ ಬೇರ್ಗೇನು ಸಚಿನ್ ಓ ಕುದುರೆ ಏನನ್ ಮಂಗೆ ಬನ್ಪನ ಬರ್ಪೆ ಇತ್ತೆ ಅಂದ ಈಗ ಬಂಡಲ್ಲ ಲೈವ್ ಬರ್ಪೆ ಅಂತಲೇ ಬಾರ್ತಕ್ಕ ಇರೋ ಲೈವ್ ಬರ್ಪೆ ಅನ್ ಬಂಡಲ್ ಖುಷಿ ಪೋದು ಪೋದು ಕರೆಂಟ್ ಹಾಕಿದ್ರೆ ಅಂದ ಮಾರ ಯಾರು ವಿಡಿಯೋ ಬಂದಾಗ ವಿಡಿಯೋ ಬಂತೇನಾ ಅವು ಮಂಗೆ ಮರಕ ಮಿತ್ತಾರ್ದೀನಿ ಮರಕ ಮಿತ್ತಾರ್ದು ಒಂತ ಕೊಡ್ತಾನೆ ನೇರ್ದು ಗಡ ಗಡ ಗಡಕೊಂಬಾರ್ದು ಪಾಪ ತೋಚಿದೆ ನಾವು ಮಂಗೆ ಉಂಡು ಬೋಡ ಬೇಲೆ ಮನ್ಪೇರೆ ಒಂಜಿ ಮಂಗನ ಸಾಂಗ್ ಕೊಡಿಜಿನಲ್ಲ ಇಲ್ಲದ ಬೇಲೆ ಪೂರ ಮಂಗೆ ಮನ್ಪುಂಡು ಇಂಕ ನೆನ್ನು ನಂಚೆನೆ ಎನ್ನ ಪೇನ್ ಇಜ್ಜಿ ಆಂಡಲ ಪೇನ್ ತೂಕಾನ ತೂಪುಂಡ ತೂಪಿನ್ ಮಂಗಿ ಮಂಡಕಿರ್ಬೇರೆ ಜರ ಆಪುಂಡು ಏರೇ ಪೂರ ಮಂಗೆ ಬೋಡು ಬರ್ಪುಂಡು ಮಂಗೆ ಎತ್ತಿಯವು ಮುಜ್ಜು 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 ಒಂಜಿ ಸಚಿನ್ಗೆ ಬಕೊಂಜಿ ಏರು ಒಂಜಿ ಆರ ಅಂದು ಕೋಡದ ಇನ್ನೊಂದು ಬಟಾಟೆ ಉಂಡು ಅಂಜನಾ ಬೇರೆ ಸದು ಪಾಪ ಇದೇಗು ಬುಡ್ಪರಾಯ್ತು ದಾನೆ ಏನ ಬುಡ್ಪದ ಬದು ಯಾಲ್ಲ ಐಟ್ ನೇಲೋಡ ಯಾಲ್ಲ ಕರೆಂಟ್ ನೇಲೋಡ್ ಬಂಡದ ಬುಡ್ಪದ ಬೋದು ನೇಲ್ ಎಂಚ ದಿನೇಶ್ ಪಿ ಶೆಟ್ಟಿ ಹಾಯ್ ದಿನೇಶ್ ದಾದ ಲೈಕ್ ಇಜ್ಜೆ ಇಂಕ್ ತುಲ ಶೋಭಲ ವನಿತಲ ಮಾ ದಯಾನಂದ್ ಲೈಕ್ ಕೊಡ್ತಿಜಾರು ಗಿರೀಶ್ ಲೈಕ್ ಕೊಡ್ತಜಿ ದಯಾನಂದ್ ಲೈಕ್ ಕೊಡ್ಲಾ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಲೈವಿಗೆ ಒಂದು ಲೈಕ್ ಕೊಡಿ ಲೈವಿಗೆ ಒಂದು ಲೈಕ್ ಕೊಡಿ ಏನ ಅನ್ಕೊಂಡು ಗೊತ್ತಾದ ಸ್ಪೆಷಲ್ ಹೆಂಗ್ ಬಂಗುಡೆ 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 ಹೆಂಗ್ ಕಜಿಬಿ ಬಂಗುಡೆ ಹೆಂಗ್ ಕಜಿಬಿ ಬಂಗುಡೆ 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 ಅರ್ಸಿ ಬರ್ಪೆ ಬಂಡಾಲು ಒಂಜಿ ಯಾರು ಸಚಿನ್ ಬೊಕೊಂಜಿ ಕಡಲಪ್ಪೆ ಜೋಕುಲು ಉಂಡತ ಆಯ್ ಮಂಗಿ ಸೋಬು ಒನಿಸಾಂಡ ಕೋಡೆದ ಏ ತಿಂದು ಜರಂಚನುಂಡು ಬೊಕ್ಕಡ ತಪ್ಪುಂದದಿ ಕೊರಿಯ ರಡ್ಡು ಲೈಕ್ ರಡ್ಡು ಕೊರಿಯನಾ ಅಂದಿರದಿ ದಿನೇಶ್ ಆಂಡೆ ಅಂದ ಲೈಕ್ ಕೊರ್ಲೆ ಮೊನ್ನೆ ಸಾಂಡ ಡ್ರೈ ಫಿಶ್ ಮುಂಗೇಲಿ ಮೂಜಿ ಕೊರಿಯ ಲೈಕ್ ತೆಪ್ಪು ಒರಿಯಾಗ ಒಂಜೇ ಲೈಕ್ ಹಾಗೆ ಒರಿಯಾಗ ಒಂಜೇ ಲೈಕ್ ಮೂಜಿ ನಾಲಿಜ್ಜಿ ಶೋಭಾ ಯಾನ್ ಮೈತ ತೋಚ್ಪದ ಪಾಡ್ದೆ ತೂಲಗೆ ಶೋಕುಂಡತ ಡಾರ್ಕ್ ತೋಜು ಕಣ್ಣು ಇಂಕ್ ಮಸ್ತ್ ಇಷ್ಟ ಕಣ್ಣಿಗೆ ಮೈ ಪಾಡ್ನ ಪೂರ ಇಂಕ್ ಇಷ್ಟ ಓಲೇರು ಪೂರ ಅಲ್ಲ ಬರ್ತೀನಿ ಈ ಜನಕ್ಕೆ ಅರ್ಸಿ ಒಯ್ಕರಿ ದೋಸೆ ಕತ್ತ ಅವ್ರು ರಾತ್ರಿ ಪಾಡ ಅರ್ಸಿ ಬಾನ್ಪುನಿ
ಸಚಿನನ್ನೇ ತಾನೆ ಭಾರತ ಕಡೆ ಪೋತಿ ಆ ಒಂಜಿ ಸಚಿನಿಗೆ ಮಂಗೆ ಒಂಜಿ ಜ್ವರ ಬತ್ತಿನ ಟೇಸ್ಟ್ ಜಂದಿ ಉಪ್ಪಡು ಬುಡೈಕ್ ಒಂಜಿ ಆಂಡಲ ಒಂಜಾಪು ಪೂಜರ್ಲ ಕಮೆಂಟ್ಸ್ ತೂಲೆ ಅಂದ್ ಪೊರ್ಲು ತೂಜುವರು ಭಾರತಿ ಸಿಸ್ಟರಿ ನಂದ ಬಾ ದೇವರೇ ಹೆಚ್ಚ ಶೋಭಗ್ ಮಾತ್ರ ಜ್ವರ ಬರ್ತನಿಗೆ ಯಾರು చెప్పೋಡ ವೆಂಕಟೇಶ್ ಅವರೇ ಲೈಕ್ ಡನ್ ಥ್ಯಾಂಕ್ ಯು. ಹೇಗಿದ್ದೀರಿ? ಚೆನ್ನಾಗಿದ್ದೀರಾ? ನಾನು ತುಂಬ ಚೆನ್ನಾಗಿ ಹುಷಾರಿದ್ದು. ನೀವು ಹೇಗಿದ್ದೀರಾ? ಊಟ ಮಾಡಿದ್ರಾ? ಇಲ್ಲ ಯಕ್ಷ ಅವರೇ, ನಾನು ಊಟ ಮಾಡಿ ಇವತ್ತು ನನಗೆ ನಿಮ್ಮ ಲೈವ್ಗೆ ಬರಲಿಕ್ಕೆ ಆಗಲಿಲ್ಲ ಆಯ್ತಾ, ಬರಲಿಕ್ಕೆ ಆಗಲಿಲ್ಲ, ನೆಟ್ ಇರಲಿಲ್ಲ ನಂದು. ನಾನು ಹೀಗೆ 49 ಬರೀ ರೀಚಾರ್ಜ್ ಮಾಡಿದ್ದು ಅನ್ಲಿಮಿಟೆಡ್. ಎನ್ನ ಅಕ್ಕ ಪೊರ್ಲಿ ಆಯ್ತಾ ಶೋಕೆ ಸೂಪರ್ ಸೂಪರ್. ತೂಯ ಕೋಟೆ ಅಂದರೆ ಹೈಡಲ್ಲಿ ಇರೋರು ಬಂದು ಲೈಕ್ ಮಾಡಿ, ಇವರಿಗೆ ಸಪೋರ್ಟ್ ಮಾಡಿ. ಥ್ಯಾಂಕ್ ಯು ಯಕ್ಷ ಅವರೇ, ಥ್ಯಾಂಕ್ ಯು. ಸೂಪರ್ ಸೂಪರ್, ಥ್ಯಾಂಕ್ ಯು ಯಕ್ಷ. ಎಲ್ಲ ಕಮೆಂಟ್ಸ್ ಮಂತೆ ತೂಯ ಯಾನು ಓ ಕುದ್ರೆ ಬರ್ಪೆತ್ತೆ ಅಡೆ ಬಂಡದು ಭಾರತಕ್ಕ ದಾನ ಮಿಂಚಿಂಗ್ ಮಿಂಚಿಂಗ್ ಅಂಚೆ ನಮ್ಮ ಇಂಚೆನೆ ನನ್ನ ಯಾನ್ ಕ್ರೀಮ್ ಪಾಡ್ರತ ಬೊಕ ಯಾನ್ ವೈಟ್ ಲಾಸ್ ದ ಪರ್ಪೆತ ಅವು ಮಸ್ತ್ ಎಫೆಕ್ಟ್ ಆಪು ನಮಕ್ ಮೋನೆಗ್ ಸ್ಕಿನ್ನಿಗ್ ಹೇರಿಗೆ ಮತ್ತು ಮಸ್ತ್ ಎಫೆಕ್ಟ್ ಆಪು ನಿಂಕ್ಲೆಗ್ ಎಡ್ಡೆ ಆಪು ಯಾ ಪರೊಂದಿಲ್ಲ. ಯಕ್ಷ ವನಿತದ ಹೇಳ್ತಂದಿಲ್ಲ. ಸೂಪರ್ ಸೂಪರ್ ಸೂಪರ್, ಥ್ಯಾಂಕ್ಸ್ ಯಕ್ಷ ಅವರೇ. ಅಂದ ತೂಲೆ ಕೋಟೆ ಅಂದ್ರೆ ಅತ್ತಿಯೇ ಸಚಿನ್ ಈರ್ದಾನೆ ಮರಟ್ ಬಕೊಂಜಿ ಏರು ಇರ್ನ ಜೋಡಿಯಾ ಅರ್ಷಿತಾ ಕಮೆಂಟ್ಸ್ ತೂತೇರು ತೂದು ಹೆಂಗೆ ರಿಟರ್ನ್ ಮಂದೇರು ಕಮೆಂಟ್ ಕಲ್ಪವೇ ನಿಕ್ ಬಂದದು ಬರ್ಪೆ ಯಜಮಾಡಿಗೆ ಅವರಂತೆ ತೂಪೆ ಒಲ್ಪದ ಮೂಜಿ ಕೊರ್ಪಿನಿ ಲೈಕ್ ಅಮ್ಮ ಇದು ಬಣ್ಣಿನಿ ಅದೇ ಸಚಿನ್ ಇರ್ನ ಮರಾಠಿ ಏರಿಯಾ ಕುಡಂಜಿ ಜೋಡಿ ಇತ್ತ ಬರ್ಪಲ್ಲ ಅರ್ಷಿ ಬಂಡಲ್ಲ ಬರೋಡು ಸಚಿನ್ ಇದ್ದಾನೆ ಭಾರತ ಕರಿಲ್ಲ ಪೋತೀನಿ ರೋಷನ್ ಹೆಜ್ಜೇನು ಹೌದಾದ ಮಾರ ತುಳುಟ ಟ್ರಾನ್ಸ್ಲೇಷನ್ ಆಪುಜಿ ಹೆಂಗ್ ಬೋಡು ದಾದೆ ಮಂಗೆನಾ ಮಂಗೆನಾ ಆಂಟಿ ಚೆನ್ನಾಗಿದ್ದೀರಾ ನೀವು? ಚೆನ್ನಾಗಿದ್ದೇನೆ ಅಂಕಲ್ ನಾನು. ಮಂಗೆ ಉಂಡಕ್ಕ ಉಂಡು ಉಂಡು ಬೋಡ ನೆಟೆ ಉಂಡಿಯ ಮರಟ್ ಮಸ್ತ್ ಅಂಚಿಂಚು ಬಲ್ತಂದು ಪುನ್ನು ಫುಲ್ಲು ಶೈನಿಂಗ್ ಅದು ಮಿಂಚಿಂಗ್ ಅಂದ ಸೂಪರ. ಯಾನ ಒಂಜಿ ವೈಟ್ ಲಾಸ್ ದ ಪಾಡ್ದ ನಿಕ್ಕು ಏರ ತೂತು ಜರ ಕಮೆಂಟ್ ಬಂದು ಜರ ಬೋರ್ಡ್ ಬಂಡದು ಏರಾಣ ಬೋರ್ಡ್ ಇತ್ತನ ಹೆಂಗೆ ಅವೇ ವೀಡಿಯೋಡು ಕಮೆಂಟ್ ಬರೋಡು ಹಿಂಗೆ ಬೋರ್ಡ್ ಬಂಡದು ಅರ್ಥ ಪಕ್ಕ ರೆಸಿಪಿನಿ ಯಾನು ಕುಡಂಜಿ ವೀಡಿಯೋ ಮಂದು ತಜಪವೆ ನೆಕ್ಸ್ಟ್ ವೀಕ್ ರಂಜ ಅದ್ರ ಜೋಡಿ ಆದಿಪ್ಪು ಫಿರೋ ಒಂಜಿ ಆ ಒಂಜೆ ಕೇರೆ ಕರೆಂಟ್ ಹಾಕಿ ನಾವು ಜೋಡಿಗ. ಹಾಯ್ ನಮಸ್ಕಾರ, ಹಾಯ್ ನಮಸ್ಕಾರ ರೋಷನ್ ಶೆಟ್ಟಿ ನಮಸ್ಕಾರ. ಲೈಕ್ ಕೊರ್ಲೇವೆ ಬತ್ತಿನಕುಲು ಪೂರ ಒಂಜೊಂಜಿ ಲೈಕ್ ಕೊರ್ಲೆ ಮದುವೆಗೆ ಕವರ್ ದಿಲ ಕಾಪುಂಡು ಅವ್ರು ಲೈಕ್ ಇಂಕ್ ಬತ್ತಿನಕುಲು ಲೈಕ್ ಈರಿ ಏಪಲ ಪುರ್ಲೆತ ಇಜ್ಜಿ ನಿಕಲಾತಿಜ್ಜಿ ವನಿತನಲ ಶೋಭನಲ ಇತ್ತಿನ ಆತಿಜ್ಜಿ ನೆಟ್ವರ್ಕ್ ಇಶ್ಯೂ ಏರೆಗೆ ಎಂಕ ಎಂಕ ಇರೆಗ ರೋಷನ್ಗ ವನಿತಕ್ಕ ಈರ್ ಕಮ್ಮಿಯ ಅಂದ್ ಎನ್ನರ್ದು ನಿಕ್ಕಲಿರ್ದು ಯಾನ್ ಪುರ್ಲತ್ ಯಾನು ಬುಕ್ಕ ಶೋಭಾರ್ದಿಲ್ಲ ಬೊಕ್ಕ ವನಿತ ಇರ್ಲ ಏರ್ಲ ಬೀಟ್ ಹಾಕ್ಯಾರ ಅಪ್ಪಜಿ ಎಂಕಂತ ಅಪ್ಪಜಿ ಶೋಭಲ ವನಿತರ ಯಾನು ನಿಕ್ಲೆಗ್ ದಾದ ನೆಟ್ ಫಿಲ್ಟರ್ ಆದ ಈತು ಪೊರ್ಲು ತೋಜಿನ ಬೊಲ್ದು ತೋಜಿನ ಅಂತ ಗೊತ್ತಿಜ್ಜಿ ಅಣ್ಣ ಯಾನ್ ಕಪ್ಪಿಯ ಮಸ್ತ್ ಕಪ್ಪತ್ ಆತ್ ರೈಸುನಾಥ್ ನಿಕುಲು ಪನ್ಪುನಾಥ್ ರೈಸುನಾಥ್ ಬೊಲ್ದಿಜ್ಜಿ ಕುಲ್ಲರ ಅಕ್ಕಾಗೆ ಅಂದ್ ರೈಸುನಾಥ್ ಎನ್ನ ಕೈ ತೂನಗನೆ ಗೊತ್ತಾಪಜ ಓಲು ಬೋಲ್ದು ಎನ್ನ ಮೋನೆಗ್ಲ ಕೈಕಲ ಮ್ಯಾಚಿಂಗ್ ಉಂಡಾ ಇಂದು ತುಲಂತುಲ ನಾ ಇಜ್ಜಿಯ ಶೋಭ ಬೊಲ್ದು ಇಜ್ಜ ಅಂದ ಕೈ ಬುರದುಲ ಓಲು ಬೊಲ್ದು ಬೊಲ್ದು ಇಜ್ಜಿ ಸಂತರ್ ಮಮ್ಮಿಗೆ ಅವಳು ಬಲೆ ಪುರಂಚೆನೆ ಮಾತೆಲ್ಲ ಜನಾರ್ದನ್ ಹಾಯ್ ಜನಾರ್ದನ್ಗೆ ಹಾಯ್ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತು ಜನಾರ್ದನ್ ಬಂದ್ರೆ. ಸಂತೂರ್ ಮಮ್ಮಿ ಅವ್ರ ಪಜ್ಜುನ ಫ್ರೆಂಡ್ಸ್ ನಕ್ಲೆ ನಂಚೆಲ್ಲೆ ಪುನು ಓ ಸಂತೂರ್ ಮಮ್ಮಿ ಎಂಕು ಕುದರವೆ ಸಂತೂರ್ ಮಮ್ಮಿ ಇದು ಕೊಟ್ರಾಸಿ ಅಂಚ ಸಂತೂರ್ ಅರಸಿನ ಮತ್ತು ಚಂದನದ ದಿನಗೂಡಿದ ಸಂತೂರ್ ಎ ಸಾಂಗ್ ದಟ್ ಆಲ್ವೇಸ್ ಮೇಕ್ಸ್ ಯು ವಾಂಟ್ ಟು ಡ್ಯಾನ್ಸ್ ಐಕ್ಯಾನು ಒಂದು ಪಾಡ್ವೆ ಸಬ್
and like. ಓ ಜೋಜ ಅಡ್ಡ ಬರ್ಬಿಡ. ಕೊರಿಯ ಥ್ಯಾಂಕ್ಸ್ ಅವೇರೆಗ್ ವನಿತಕ್ಕಾಗೆ ಶೋಭನಾ ಲೈಕ್ ಕೊರಿಯ ಬತ್ತನ್ ಥ್ಯಾಂಕ್ಸ್ ಇರೇಗ ಮಸ್ತ್ ಅವೇ ಸಂತರ್ ಮಮ್ಮಿ ಶೋಭಾ ಶೋಭಕ್ಕ ಈ ವನಿತಕ್ಕ ಇದು ಯಾನ್ ಭಾರತಕ್ಕ ಮೀಟಾಕ ಈ ಶೋಭಲ ಯಾನ್ಲ ಮೀಟ್ ಆವಲಿ ಅಂಡ ವನಿತಾನ ಮೀಟ್ ಆಯ್ರ ಆಪು ಜೆಂಕ್ ದಾಯ ಪಂಡ ಆಲ್ ಬರ್ಪುಜಾಲ್ ಮೂಲುಪ್ಪುನಗನೆಲ್ಲ ಇಜ್ಜಾಲ್ ಶೋಭ ತೇಲ್ತದಲ್ಲ ಸಚಿನ್ ಪೂಜಾರಿ ಅರ್ಚಿನ್ ಲೆಪ್ಪಲೆ ಹಾಯಿಗೆ ಜೇನು ಎಂಕ್ ಫುಲ್ ಶೈನಿಂಗ್ ಮಿಂಚಿಂಗ್ ಆವೋಡು ಮಾಮ ಅರ್ಥದಾಕಲ್ಲ ಫೇಸ್ ವಾಶ್ ಪಾರ್ಲೆ ರೈಸ್ದ ಎಡ್ಡೆ ಆಪಲ್ ಮೋನೆ ಶೋಕ್ ತೋಜುಂಡು ಜೇನು ಯಾನ್ ಸೋಕಿಜ್ಜಿ ಸಚಿನ್ ಸೋಕಿಜ್ಜಿರಿಗೆ ಸಚಿನಪ್ಪ ಶೋಭ ಸೋಕಿಜ್ಜಿ ಬನ್ನಿ ಸಂತೂರ್ ಮಮ್ಮಿಯಾ ಮೀ ಯಾನೆ ಸಂತೂರ್ ಮಮ್ಮಿ ನನ್ನ ಅವರ ಊರಿಗೂ ಬರ್ನಾಗ ಆಕಾಶೋಭ ನನ್ನ ಊರು ಬರ್ನಾಗ ವನಿತೆ ನನ್ನ ಮಗಳ ಮದುವೆಗೆ ಬಲ್ಲೆ ಅವನಿಗೂ ಈರು ಸಂತೂರ್ ಮಮ್ಮಿ ಅವಳ ಸಂತೂರ್ ಮಮ್ಮಿಗೆ ಯಾನು ವನಿತಕ್ಕ ಈರು ಏನನ್ನು ರಿಯಲ್ ತೂಲೆ ಗೊತ್ತಾಪುನಿಗೆ ಇಂಚಿ ಶೋಕುಲ್ಲ ಶೋಭ ಕಜಿಪುದಾದ ಕಜಿಪಿ ಎಂಕ್ ಮೀನ್ ಬಂಗುಡೆ ಎಂಕು ಒಂಜಿ ಮಂಗೆ ಕೊರ್ಲೆ ರಡ್ಡುಂಡು ಮಂಗೆ ಒಂಜಿ ಏರಿಯಾ ಕೊರುಡು ಯಾನು ಒಂಜಿ ಅರ್ಶಿ ಕೊರ್ಪೇನು ಅರ್ಸಿ ಬತ್ತಲ್ಲ ಅರೆಗಾಡು ಸಬ್ಸ್ಕ್ರೈಬ್ ಸ್ಪೆಲ್ಲಿಂಗ್ ಸಬ್ಸ್ಕ್ರೈಬ್ ತಪ್ಪತ್ತದಾ ಸರಿ ಜಯ ಓ ಒಂಥರ ರಾಂಗ್ ಅವ ಎಡಿಟ್ ಮೆಂಬರ್ ಪೋಜ್ಜಿ ತೂಪೆ ಶೋಭಾ ಪೂಜೆ ಅಲ್ಲೇ ಪಿರ ಒಂಜಿ ಮಂಗೆ ಉಂಡು ಒಂಜಿ ವನಿತಾಗ ಬೋಡುಗೆ ಆ್ಯಕ್ಚುಲಿ ಅವು ಮುಜ್ಜು ಮುಜ್ಜು ಮಂಗೆ ಸಬ್ಸ್ಕ್ರೈಬ್ ಅಂದಿ ಅವು ಒಂದು ಬರೇನ ಅವ್ರು ರಾಂಗ್ ಅನ್ಸ ಏರೇಟಿ ಪಾಡ್ ಥ್ಯಾಂಕ್ ಯು ಸಪೋರ್ಟ್ ವನಿತಕ್ಕ ಇರೆಗ್ ಬೋಡ ವನಿತಕ್ಕ ಬೋಡಿಗೆ ಅರ್ಶಿಗೆ ಒಂಜಿ ಮಂಗೆ ಕೊರುಡು ಅರ್ಶಿ ಲೆಪ್ಪಲೆ ಒಂಜಿ ಮಂಗೆ ಅರ್ಶಿ ಬಲ್ಲೆ ಒಂಜಿ ಮಂಗೆ ಅರ್ಶಿ ಇಂದು ಬಲ್ಲೆ ಅರ್ಶಿ ತರ ಬಲ್ಲೆ ಒಂಜಿ ಮಂಗೆ ಉಂಡು ಬೋಡ ಅಂದು ಬರ್ಪೆ ಬಂಡಾಲೆಲ್ಲ ಲೈವ್ ಗೀತೆ ಲೈವನಗ ಬರ್ತಕ ಬರ್ಪೆ ಉಂಡುದು ಪೂರ ಬರ್ಪೆ ಬಂಡಾರ ಗಂಟೆ ಓರ್ಮಾಡು ಓಲಲ್ ಅರ್ಶಿ ಬಲ ಬೋಡು ನಿಕ್ ದಾದೆಕ್ ಮಂಗೆ ಬೋಡ ಮುಜ್ಜು ಬೋಡ ಮಂಗೆ ಬೋಡ ಮುಜ್ಜು ಬೋಡ ಮಂಗೆ ಇತ್ತು ನೆಡ್ಡೆ ಮಾರೆ ಒಂಜಿ ಇಲ್ಲಡ್ ಒಂಜಿ ಬೇಲೆ ಮನ್ಪವಲಿ ಮಂಗಡ ಅಡಿಪವಲಿ ಬಕ್ಕ ಒತ್ತರ ದೀಪಾವಳಿ ಎಡ್ಡ ಬೇಲೆ ಮನ್ಪುಂಡು ರೋಷನ್ ಚಾಪರ್ಕ ಹಾಯ್ ಅಲ್ಲ ಒಂಜಿ ಮಂಗೆ ಬತ್ತೀನಿ ಒಂಜಿ ಸಚಿನ್ ಮಂಗೆ ಬಕ್ಕ ಒಂಜಿ ಕಡಲಪ್ಪೆ ಜೋಕುಲು ರೆಂಡು ಮಂಗೆ ಬತ್ತನಿ ಬೊಂಬೈಡು ಸಂಕುಲೆ ಬೊಂಬೈಡು ಸಾಂಕುಲೆಂದ ಅಣ್ಣ ಮಂಗೆ ಬತ್ತನು ಒಂಜಿ ಮುಜ್ಜು ಬತ್ತನ್ ನೆಟೆ ರೆಡ್ಡು ಮುಜ್ಜುಂಡು ಒಂಜಿ ಮುಜ್ಜಿತ್ತೆ ಬತ್ತನು ಶೋಭಾ ನಿಕ್ ಗೊತ್ತಿಜ್ಜಾಯ್ತಾ ನಿಕ್ಕೊಂದು ವಿಷಯ ಗೊತ್ತಿಜ್ಜಾಯ್ತಾ ಯಾ ಪಂತಿಜ್ಜಿ ನಿಕ್ ಮೀನ್ ಬತ್ತಾರೆ ಬಾರಂಡು ಪೋಯಾ ಶೋಭಾ ಮೀನ್ ಬತ್ತಾರೆ ಪೋಯಾ ಎಂಕು ಕೊರ್ಲೆ ಒಂಜಿ ನಿಕ್ಕು ಕೊರ್ಪೆ ಬಕ್ಕೊಂಜಿ ನೀರೇ ಕೊರುಡು ಯಾನ್ ಹಾಯ್ ಶೋಭಾಗೆ ದಾದೆಯೇ ನಮ್ಮ ಕಡಲಿಗೆ ಮೀನ್ ಬತ್ತಾರೆ ಪೋಯಾ ಆಯ್ ಕಮೆಂಟ್ ಮನ್ಪಾವ ಕಡಲಪ್ಪೆಗೆ ಮೀನ್ ಬತ್ತಾರೆ ಪೋಯಾಗೇನ್ ಮೀನ್ ಬತ್ತಾರೆ ಪೋಯಾಕೇನ್ ಗ್ಯಾಡ ಮೀನ್ ಬತ್ತಾರೆ ಪೋಯಾಕೇನ್ ಎಡ್ಡೆಂಡು ಗಮ್ಮತ್ತುಂಡು ಮೀನ್ ಬತ್ತಾರೆ ಕಡಲಾಗೀಗ ಮೀನಿತ್ತ ಕಮ್ಮಿ ರೇಟು ಜಾಸ್ತಿ ಆದ ನಿಕ್ಕ ಮಾರ್ಲು ಸುಂದರಿಯೇ ಸ್ವಪ್ನ ಸುಂದರಿಯೇ ಕೋಟ್ಯಾನ್ ಸ್ವಪ್ನ ಸುಂದರಿ ಏರಿಯಾ ಆಯ್ ಮುಜ್ಜು ಶೋಭಾ ಮುಜ್ಜಾಯ್
ಹಾಯ್ ಅಕ್ಕ ವನಸಾಂಡೆ ಎನ್ನ ವನಸ ಆತಿಜಿ ನನ್ನ ಅವಡು ಇರ್ನಾಡೆ ಆರಿಂದ ಪಾರ್ದು ಪುದರ್ದಾದೆ ಇರ್ನ ಗೊತ್ತಾ ಒಂದಿಜ್ಜಿ ದಾದೆ ಕಜಿಪುಗು ಬಿಯಾ ಜಿಯಾ ಬರಿತಕ್ಕ ದಾದೆ ಮೀನು ಅಲ್ಲೇ ಮೀನ್ ದಾತಿಕೊಂಡು ಓಕೆ ಬಾಯ್ಗೆ ಉಂತು ಮಾರೆ ಓ ಮುಜ್ಜು ಇನಿ ಯಾನು ರಜೆ ಅಕ್ಕ ಅಂದೆ ಕಡೆ ಬಂಡದೈ ಆಯಕ್ಕ ಇನಿ ದಾದ ಸ್ಪೆಷಲ್ ಇನಿ ಇಂಕ್ ಬಂಗುಡೆ ಈ ಪೋಯ ತೂಲ ಶೋಭಾ ನೆರ್ಪಿನಿ ರವಿಕುಮಾರ್ ರವಿಕುಮಾರ್ ಪುದರಾ ಓಕೆ ಓಕೆ ಲೈಕ್ ಮನ್ಪಲೆ ವೆಂಚೆನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪಲೆ ಅನ್ನ ದಾನೆ ಬಾಯಿ ಸುರ್ಮೈ ಮೀನು ಶೋಭಾ ಸುರ್ಮಯ ಸುರ್ಮಯ ದಾದನ ಗೊತ್ತಿಜ್ಜೆಗ್ ಅವು ಓವಿಯೇ ಅಮ್ಮ ಹಿಂಗೆ ಗೊತ್ತಿಜ್ಜಿ ಎನ್ನ ಅಕ್ಕಗ ದಾದೆ ನೆರ್ಪು ಅಲೆಗ ಮರ್ಲೈಕ್ ಶೋಭಾ ಎಂಕೊಂಚು ಮಂಗೆ ಬೋರ್ಡು ಭಾರತಿ ಸಿಸ್ಟರ್ ಕೊರ್ಕಯ್ಯೆ ಎಲ್ಲ ಬತ್ತನೆ ನಾನು ಪನ್ಪೆ ಇದನ್ನ ಇಲ್ಲದ ಅಡ್ರೆಸ್ ಕೊರ್ಲೆ ಯಾನ್ ಮಂಗನ ನಾಲಿ ಕಟ್ಟುವೆ ಅವಕ್ಕೇನು ನಿರ್ಣಯ ಇಲ್ಲ ಬರ್ಬಿಡು ಅಕ್ಕಾಗ ನೆರ್ಪುನಿಗೆ ಅರೆಗ ಮಂಗೆ ಬೋರ್ಡ್ಗೆ ಅಂದವೇ ಪನ್ಯಾನು ಮಂಗನ ಕೆಕ್ಕಿಲಿಗೆ ಅಡ್ರೆಸ್ ಕಡಪುರು ಅರ್ನ ಇಲ್ಲಗೆ ಪೋಪುಂಡು ಅವು ಈ ತರ್ಸಿ ಬತ್ತನ ಕೇಳ್ವಾಲ್ ಎನ್ನ ಇಲ್ಲಲ್ಲ ಒಂಜಿ ಕಿನ್ನಿ ಮಂಗೆ ಉಂಡು ಬೋಡ ಹೂವಿಯಾ ಅಲೇ ಸಚಿನ್ ಶೋಭನ್ ಇಲ್ಲಡಿ ಕಿನ್ನಿ ಮಂಗೆ ಉಂಡಿಗೆ ಅಲೇ ಒಂಜಿ ಮಂಗೆ ಗುಡಂಜಿ ಬೋಡ ಈ ಮುಜ್ಜು ಶೋಭಕ್ಕ ಮಂಗೇಲು ಶೋಭಕ್ಕ ಮಂಗೇಲುಗೆ ಮಿಸ್ಸಿಂಗ್ ಯು ರಾಜ ಹಾಯ್ ಮೌಲ ರಾಜ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಬಂದವರು ಅಂಜಲ್ ಶೋಭಾವು ಸುರ್ಮೈ ಅಂಜಲ್ ಹತ್ತು ಅಣ್ಣ ಏ ಕಡಲಪ್ಪ ಜೋಕುಲು ಸುರ್ಮೈ ಬಂಡ ಅಂಜಲ ಹತ್ತು ಅರೆ ಈ ಆಡಕೇನು ಎಂಚಿನ ಮೀಂದ ಪುದರ್ ಮಾತ ಪನ್ಪೆ ದಾದ ಮಾತ ಬೋಡು ಬಂಡದು ಸುರ್ಮೈ ಬಂಡ ಅಂಜಲ್ ಹತ್ತು ಅವು ಬೇತೆಯ ಸುರ್ಮೈ ಬಂಡ ಒಂಜಿ ಉದ್ದ ಮೀನು ಗೊತ್ತಂಡ ಆಯ್ತಾ ಮುಸುಂಡು ಉದ್ದ ರೌಂಡ್ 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 ಮೀನವು ಒಂಜಿ ಸೈಡ್ ಇಡತ್ತೆ ಶೋಕ್ ಹಾಕು ಕರೆಂಟ್ ಹಾಕದೀನಿ ಮರಕ್ಕೆ ಪೋಂಡು ಗೊತ್ತೇನೆ ಕಂಬಗ ಪಾಪ ಯಾನು ಪನೊಂದಿಲ್ಲ ಎಂಕಲ್ಲ ಒಂಜಿ ಕಂಬಡ್ ಇಜ್ಜಿ ಲೈಟ್ ಇಜ್ಜವಲ್ಲ ಲೈಟ್ ಸರಿ ಅಂಪರೆ ಪೋಪಿನ್ ಬಂದು ವಾಚ್ಮ್ಯಾನ್ ಲೈನ್ ಮ್ಯಾನ್ ಕಡಪುಡ್ದಿನಿ ಬಂದು ಎನ್ನದಿನಿ ಮಾರ್ರೆ ಒಂದು ಪೋದು ಮಂಗೆ ಪೋದು ಐಟು ನೇಲ್ದಿನ ವೈರ್ ಪತ್ತದು ನೇಲ್ದು ಗಡ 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 ಒಂದು ಪಾಪ ತೋಜಿದಿನಿ ಎಂಕ್ ಮಾತ್ರ ಗುಡ್ಲುರ ಪಕ್ಕ ಯಾನ್ ಸೈಟದು ತೀರ್ಥ ಬೂರ್ನು ಬಂದೇನಿ ಯಾವ ಬೊಕ್ಕ ಬುಲ್ತೊಂದಿತ್ತುಂಡು ಮಂಗೆ ಎಲ್ಲೆ ಬತ್ತೆಂಡ ಅರ್ನ ಅಡ್ರೆಸ್ ಕೊರ್ಲೆ ಯಾನ್ ಅಂಚೆನಿ ಇರ್ನ ಅಡ್ರೆಸ್ ಪನ್ಲೇವೆ ಸಚಿನ್ ಯಾನ್ ಕೊರ್ಪೆ ಬನ್ನಸಾಂಡ ಬನ್ನಿತಕ್ಕ ಇರ್ನ ಅಂಜಿ ಸಚಿನ್ ಒಂಜಿ ಅಡ್ರೆಸ್ ಕೊರ್ಲೇವೆ ಎಜೆ ಮಾಡಿದ ಕೊರ್ಪಾರ ಇಜಿನ ಅರ್ಶಿನ ಇಲ್ಲದ ಅಡ್ರೆಸ್ ಕೊರ್ಲೆ ಸುರ್ಮೈ ಪಂಡ ಅಂಜಲ್ ಮಕ್ಕಳು ಏನೇಯ ಪನ್ಪುನಿ ಅಂಜಲ್ ಹತ್ತು ಮಾರ್ರೆ ಇಜಿ ಶೋಭ ನನ್ನ ಮನ ಸಾವೋಡುಗೆ ಅತ್ತ ಅಂಜಲ ವಾ ಸುಚಾಂತ್ ದಾದೆ ವಾ ಮಂಗೆ ಬೋಡ ಎಣ್ಣೆ ಇಲ್ಲಡಿ ಕಿನ್ನಿ ಮಂಗೆ ಓ ಮಗಕ್ಕೆ ಪನ್ಪಿನಿ ಪಾಪ 5 ವರ್ಷ ಮಗನ್ ಪನ್ಪುನಿ ಅರ್ಶಿನ ಡ್ರೆಸ್ ಕೊರ್ಪೆ ಅರ್ಶಿನ ಡ್ರೆಸ್ ಕೊರ್ಲೆ ಫಸ್ಟ್ ಅಲ್ಲ ಇಲ್ಲ ಪಾಡು ಅಲ್ತಪ ಕಾಲ ಮಂಗ ನೀರೇ ಪಾಂಪ್ಲೆಟ್ ಪಂಡ ಮಾಂಜಿ ಮೀಂದ ಹಿಂಗೆ ಪುದರ್ ಗೊತ್ತಿಜ್ಜಿ ಬಂಗುಡೆ ಬುದ್ದಾಯಿ ಬುಡ್ಡ ಕೋಟ್ಯಾನ್ ಲಾಂಗ್ ವಿಡಿಯೋ ತೂಯ ಎನ್ನ ಪುದರ್ ಪಂತರು ಬಕ ನಿಕುಲ್ ಮಾತ ಏತ್ ಸಪೋರ್ಟ್ ಮಲ್ತೊಂದಿತ್ತಾರೆ ಪನೋಡ ಬರ್ಚೆಯನ್ ಕಜಿಪುದಾದೆ ಪೂರ ಮಂಗನಗ್ಲೆ ಮುನ್ಪುನ್ ಜಾಸ್ತಿ ಇನ್ನ ಮಂಡ ಇಪ್ಪತ್ತೆ ಈಲ ಸೇರಿ ಆಯ್ತು ಪನೋಡ ವನಿತಾ ಎನ್ನ ಮಂಗನು ಟೋಟರತಕ್ಕ ಯಾನ್ ತೂತೆ ಪಾಪ ಶೋಭನೆ ತೇಟ್ अवेर सुशांत तेलतंदुल्ले रोशन क्या रे रोशन तू तेलुगता है क्यों तेलुगता है एने फेवरेट फिश फ्राई बोल्दु मांजी अंदा मांजिड केलो मांजिंड ಎಂಗ ಗೊತ್ತಿಜ್ಜಿ ಪೂಜೆ ಎಲ್ಲ ಎನ್ನ ಪೂಜೆ ಫಸ್ಟ್ ಪಂತರು ಖುಷಿ ಆಂಡ್
ಅಂದು ಫಸ್ಟ್ ಆಲೆ ಬರ್ತದೆ ಪೂರ ಫಾನ್ ಬೋತಿರಿ ಆಂಡ ಒಂಚಿ ಕಮೆಂಟ್ ಮಂದಿ ಜರತೆ ಏರ್ಲ ನೈಸ್ ಬಂಡದು ಬೊಕ ಡಿಸ್ಕೋ ಡಿಸ್ಕೋ ತಿನ್ಪೆ ಡಿಸ್ಕೋ ಫೇವ್ರೇಟ್ ಎಡ್ಡೆ ಬುಂಡಿಸ್ ಮಾತ ಅಪ್ಪನ್ ಪೇರು ಎನ್ನ ಜೆರೆಕ್ಸ್ ಶೋಭನ ಜೆರೆಕ್ಸೆ ಮಗೆ ಸೇಮ್ ಸೂಪರ್ ಉಂಡು ಮಂಗನ ಮೋನೆ ಇತ್ತೆ ಈಲ ಮಂಗೇನಿ ನಿನ್ನ ಮೋನೆ ಲಂಚೆಡ್ ಉಂಡು ಅಂದು ಎನ್ನ ನೇಮ್ ಇತ್ತುಂಡು ಫಸ್ಟ್ ಕೋಟಿ ಅಂದ್ರೆ ಅಂದಂದು ಎನ್ನ ಪುದರ್ ಪಂತಜ್ಜ ಏ ಪಂತೆ ಪಂತೆ ಶೋಭ ಪಂತೆ ನಿಜ ಕಡಲಪ್ಪ ಜೋಗುಲು ಪಂತೆ ನಿಜ ಪಂತೆ ವಾ ದೀದಿ ವಾ ಕ್ಯಾರೆ ಕ್ಯಾಯ್ ಯಾನ್ ಕಮೆಂಟ್ಸ್ ಮಾಡ್ದೆ ಶೋಭ ಮಂದಾಲು ವನಿತಾ ಮಂದಾಲು ವನಿತಾ ನಲ್ಲ ಪಂತ ಅಂಚ ಕೆಲವರು ಮೂರ್ತಿ ಕೋಡೆ ಬತ್ತು ಪನ್ಪುನಿ ಎನ್ನ ಪಂತಿ ಜರತೆ ಆ ನೀರ್ನೆಲ್ಲ ಇಳುಗುರು ಎನ್ನ ಬರ್ಪುಜಿ ಬಂತೇರು ಪಂತೆ ಕಡಲಪ್ಪ ಜೋಕುಲೊಂದು ಪಂತೆ ಸರಿಟು ತೂಲ ಪೋದ ಆಯ್ತು ಊತೆ ಎಂಕ್ ಮೆಸೇಜ್ ಮಂದಿನ ಇಜ್ಜಿ ಕಮೆಂಟ್ ಮಂದಿನ ಇಜ್ಜಿ ಎಂಕ್ ಆಯ್ ಮಂಗೆ ಮರಲಾಗಿನ ಕರೆಂಟ್ ಹಾಕಿನಿ ಪಾಪ ಮಾರ ಬಲ್ಲರಿಡ್ಡೆ ಬರ್ಸಂಡ ಸುಜಿ ಸುಜಿ ಮಂಗೆ ದಿಯನಾ ಸುಜಿ ಮಂಗೆ ಹೀಗೆ ಸುಜಿ ಮಂಗೆ ತುಯ್ಯರಾ ಪಾಪ ಅಂದ್ ಮಾರ ನೇಲೊಂದಿತ್ತಂದಾವು ಈ ಪೋಯ ಪಂತಿಜ ತೂಲ ಶೋಭ ಯಾಂ ಪಂತಿನ ಎಜ್ಜಿಗೆ ಆಯ್ ಸರಿ ಕಟ್ಟಿ ವೀಡಿಯೋನ ತೂತಿಜೆನ ಅಂದು ಒಂಜಿ ಮಂಗೆ ಉಂಡು ಪೊನ್ನು ಮಂಗೆ ಉಂಡ ಕೊರ್ಲೆ ಒಂಜಿ ಮಂಗೆ ಉಂಡಿಗೆ ಪೊನ್ನು ಮಂಗೆ ಉಂಡು ಕೊರೊಡಿಗೆ ಏರಿಯಾ ವನಿತಾವು ಸೂಪರ್ ಉಂಡು ಮಂಗನಗುಲು ಮಂಗೆನಕುಲು ಅತ್ತ ಮಂಗೆ ಇಜ್ಜಿ ಮೋಡಲ ಇಜ್ಜಿ ಕೋಟೆ ಬರ್ಸಲ ಇಜ್ಜಿಗೆ ರಡ್ಡು ಮಂಗೆ ತೂಯೆ ಲೈವ್ಡು ಅಜ್ಜಿ ಕುಡೂರಿನ ದಿಪ್ಪತ್ತೆ ಪಂತರನ್ನ ಅಂದಂದು ಪಂತರ ವನ್ನ ತಿಳ್ತಂದಿಲ್ಲ ಒಂತೆ ಬಲ್ಲಾರಿಗೂ ಕಡಪುಡ್ಲಿ ಬರ್ಸನ್ ಮೂಲೆ ಊರುಡೆ ಬರ್ಸೆಜ್ಜಿ ದಾನ ಬಲ್ಲಾರಿ ಕಡಪುಡ್ದು ಮೂಲೆ ಎಂಚಿನ ಬೊಲ್ಲಡ ಬೋಡ ಇಗ್ಲು ಇದೀಗ ಬುಟ್ಪೈರ ಆತಿಜೆ ಎಂದ್ ನಿಕಲ್ನ ಇನ್ನ ಪ್ಲಾನೆಟ್ ಉಂಡು ಅವೇನು ಬುಟ್ಪೈರ ಪೋದು ಯಾನ್ ಮಂಗೆಲ ಆಗಿದ್ದು ಯಾನ್ ಹೇಳ್ದೊಡೈಟ್ ಮೂಲು ತುಂಬ ಅಂಚ ವಾಟರ್ ಸರಿಜ್ಜಿ ವೈರಲ್ ಫೀವರ್ ಅಂಚ ಪೂರಾ ಜ್ವರ ಬರೋದೊಂದು ಪೊನ್ನು ಮಂಗೆ ಪೋಡಾಪುಡು ದಯಾನಂದಕ್ಕೆ ಪೊನ್ನು ಮಂಗೆ ಪೋಡಿಗೆ ಗುಡ್ ಬೈ ದಾಯ್ಗ್ಯಾ ಗುಡ್ ಬೈ ಓ ದಯಾನಂದ ಬಂಗೇರ ತೇಲ್ಪುಂತಾನಿ ಐ ಪೊನ್ನು ಮಂಗೆ ಪೋಡಿಗೆ ಏ ಅಲ್ಪ ಮಾತ ಬರ್ಪುಣು ಎಂಕಲ್ಲ ಕಾಡುಡನ್ನು ಎಲ್ಲೇ ಬರ್ಪುಣು ತೂಕ ನಿನ್ನ ಮಂಗೆ ಬರ್ಪುಣು ತೂಕ ಸುಜಿ ಶೋಭಕ್ಕ ಸುರೂತ ಮಂಗೆ ಇರು ಆಂಡ ಅಲೆಯ ಶೋಭಾ ಊಡು ಬರ್ಸ ಇಜ್ಜತೆ ಬರ್ಸ ಪೂರ ಏರ್ಕೊಂತೇರುಂದೆ ಗೊತ್ತಿಜ್ಜಿಯ ಕರ್ಮ ಬರ್ಸ ಸಂತಾನ ಇಜ್ಜಿನೇಟೆ ಈಯೆ ಮಂಗಿ ಕುಡಂಜಿ ಮಂಗೆ ಆಯ್ ಸುಜಿ ಎಂಕ್ ಜ್ವರ ಕೆಮ್ಮು ಕಫ ಅಂದ ಎಡ್ಡೆ ಮುಂಚಿಲ ಕಲ್ಸಕ್ಕೆಲ್ಲ ಪಾಡ್ದು ಒಟ್ಟಿಗೆ ಹಾಕಿದೆ ನಿಂಗದು ಬೆಚ್ಚ ನೀರು ಪರ್ ಕಮ್ಮಿ ಆಪ ಇಲ್ಲಡುಲ್ಲಿ ಅಂದ ಎಡ್ಡೆ ಮುಂಚಿ ಕಷಾಯ ಮಂದು ಪರ ಬೆಚ್ಚ ಬೆಚ್ಚ ಪೂರ ಕಮ್ಮಿ ಆಪ ತೂಡು ಉರ್ದುದ ಅಂಬಡ ಮಂಪಡ ಬಂದುಲ್ಲ ಅರ್ಶಿಗೆ ಅರ್ಶಿ ಬೈಜಲ್ ಮಾರ್ರೆ ಬರ್ಬೆ ಬಂತಲ್ಲಂಡ ಎಕಡು रोशन आज 2 मंगे आया 3 मंगे नहीं आया कल उसका मैं बुलाते उसको मंगा को ಶೋಭಕ್ಕ ಹೇಗಿದ್ದೀರಾ ಮತ್ತೆ ಬಾವಾಜಿ ಹೇಗಿದ್ದಾರೆ ಬಾವಾಜಿ ಇದ್ದಾರೆಯಾ ಅವರದು ಮಾತಾಡ್ತೇನೆ ನೀನು ಬಾವಾಜಿ ಹತ್ರ ಬರ್ಸ ಭತ್ತದ ದೊಂಬು ಕಾಯಿಂಡತೆ ಅಂಚ ಬರ್ಸ ಭತ್ತ ದೊಂಬು ಕಾಯಿಂಡು ಅಂಚ ಜಾಸ್ತಿ ಇತ್ತೆ ಪೂರ ಅಂಚ ಬರ್ಪಿನಿ ಯಾನ್ ಪರಿಯೆ ಪೆಪ್ಪರ್ ಕಷಾಯ ಎಡ್ಡೆ ಪುಡಿಯ ಶೋಭಾ ಅರ್ಸಿ ಮುಜ್ಜು ಬಾರ ಬರ್ಪಾಲಿತ್ತೀರ ಲಗಡಿದಪ್ಪರ ವನಿತಕ್ಕ ನಮಸ್ತೆ ಹೇಗಿದ್ದೀರಾ कौन कौन बंदर बोलो तू बंदर है अच्छा जी कल आएगा और एक मंगा आ गया इधर ಎಲ್ಲೆ ಬೊಬ್ಬೆ ಪಾಡೊಂದಿತ್ತೆ ಎಲ್ಲೇ ಬೊಬ್ಬೆ ಪಾಡೋಡು ಅದೇ ಅಂದು ಶಾಲೆ ರಥ
JK ಬತ್ತೇರು ಹಾಯ್ ಲೈಕ್ ಕೊರ್ಲೇವೆ ವನಸಾಂಡೆ ಜನಾರ್ದನ್ ಕೇರು ವನಸಾತಿಜೆ ದನ ಓಡು ದಾದಿ ಹಾ ದೊಂಡ ಸರಿ ಓಡು ಅಂದು ಕಲ್ಕೆರೆಗೆ ಲೈಕ್ ಡನ್ಗೆ ಮೂರ್ತಿ ಥ್ಯಾಂಕ್ ಯು ಲೈಕ್ ಡನ್ ಬಾರ್ತೆಕ ಥ್ಯಾಂಕ್ ಯು JK ಮೇ ನಹಿ ತೂವೆ ನಿಮ್ಮ ನಗು ಅದ್ಭುತ ಹೌದಾ ಥ್ಯಾಂಕ್ ಯು ಸಚಿನ್ ಪೂಜಾ ತೆಲ್ತೊಂದುಲ್ಲ ದಾದಿ ಲೈಕ್ ಕೊರಿ ಅಕ್ಕ ಗೊತ್ತಾಂಡು ಥ್ಯಾಂಕ್ಸ್ ಅವೇ ಸಚಿನ್ ಪೂಜಾರ್ಲೆ ಮೆಡಿಟೇಷನ್ ಮುಗೀಜಾ ದಾದ ಮುಗಿನು ಹಾಯ್ ಅಕ್ಕ ಓ ಕಾರ್ತಿಕ್ ಪುತ್ತೂರು ಭಾರಿ ಅಪೂರ್ಪ ದುಂಬುಪುರ ಬರೋಂದಿತ್ತೇರಿತ್ತೆ ಬರ್ಪುಜೇರಿ ಎಲ್ಲ खाना हो गया भाभी ये नहीं हुआ मैं अभी नहीं खाता है ये मीन का कजिबे ना इसलिए मैं कल सुबह अंबड़े खाता है चाकी ಎಂಕು ಆವಂದು ದಾಯ ಪಂಡ ಎಂಕು ಕಫ ಆತಂಡು ಸೊರ ಬರ್ಪುಜಿ ಮಲ್ಲೆಜಿ ಕೈ ಬಾಸೆಡ್ ಬಾತೆರ್ ಕೋಟಿಯನ್ ಡ್ರೈವರ್ ಒಂದುಲ್ಲೇರು ವನಿತಕ್ಕ ದಾನೆ ರೀಪ್ಲೇ ಪಾಡ್ಜರು ಪಾಡ್ವಲ್ ಜ್ಯೋತಿ ಮೆಡಿಷನ್ ಜ್ಯೋತಿ ಮೆಡಿಟೇಷನಾ ದಾದ ಮೆಡಿಟೇಷನ್ ಏನಿಗ ಮರ್ತು ಯಾರಿಗ तू मंगे कल 3 मंगे आएगा अर्शी ओला बला ಯಾಂದಾದೆ ಬಾಯಿ ಬರಂದಿನ ఆయన ಬಗ ಬಂಡಿನತ ಎಂಕು ದೊಂಡ ಬರ್ಪುಜಿ ಬಾಯಿ ಬರ್ಪುಜಿಂದು ಸುಜಿ ವನಿತಾ ಕಮಿಸ್ ಉಂಡುಸನ ಬಚ್ಚ ಯಾ ಓಕೆ ವಿಲ್ಲೋಕಿಲ್ ಬಾರು ಮಂತಿನದಿ ಈ ಹೆಂಗೆ ಬಣ್ಣ ಬೇರೆ ಬಾರು ಅಲ್ತದೆ ಒಬಿನ ಓ ವನಿತಕ್ಕ ವನಿತಾ ಹೊರ ಆಯ್ಡ ಪಾತೇರಿಯಾ ಮಂಗವನ್ನು ಹಿಡಿಯಬೇಕಾಗಿತ್ತಕ್ಕ ನಾನು ಮಂಗವನ್ನು ಹಿಡಿಲಿಕ್ಕೆ ಹೋದ್ರೆ ಮಂಗ ಕೆಳಗೆ ಆಡ್ತಿತ್ತು ನಾನು ಕರೆಂಟಿನಲ್ಲಿ ನೇಲ್ತಿದ್ದೆ ಕಾಗೆ ತರ ಮಿಸ್ ಯು ಮಂಗ ಪಾಡ್ಲೆ ಅಜ್ಜಿರ್ಲಿಲ್ಲ ಮಂಗಿ ಇಲ್ಲಕ್ಕೆಲ್ಗೆ ಇಲ್ಲಕ್ಕೆಲ್ ಬರೋಣ ಗೈಕು ಅಜ್ಜೇರಿನ ಮಂಗಿ ದಯಾನಂದಂದು ನಾಗ ನೀ ಕೇಕಡು ಬತ್ತಿನ ಮಂಗೆ ಒಂಜಿ ಮುಜ್ಜುಲಕ ನಿಜ್ಜೇನಾ ಸಂಬಂಧದಕ್ಕಲು ಬೈದಿರಿ 2 ಜನ ಎಕಡೆ ಲಾಗಿ ಒಂದು ದಯಾನಂದನ ಸಂಬಂಧದಕ್ಕಲು ಎಕಡೆ ಬೈದಿರಿ ಏನಂತ ಏರ ಬತ್ತಿನ ಲಾಗಿದೆ ಶೋಭು ಲವ್ ಯು ಶೋಭಾ ಲವ್ ಯುಗೆ ಅಲ್ಪ ಎಲ್ಲ ವಾವ್ ವನಿತಕ್ಕ ದಯಾನಂದ తెలుతుంది పుందాయిగా ఈ తెలుపుందా దేకు అవి ఇయే బత్తిని నీకు ఎక్కడ కరెంట్ షాక్ ఆకుండా నీకు బేనండా చిక్కి మంగను తట్లే చిక్కి బల నిన్న పుగెళ్ళు కొబ్బవే ఏ సూచి ಒಂಜಿ ಮಂಗೆ ಕೊನೆಯ నీకు ಮಂಗೆನಲ್ಲಿ ಬೇರೆ ಆಪುಂಡು ಮಂಗೆನ ಐ ಕೊಂಚ ಪೂರ ಕಲ್ಪಂಡ నీకు ಐಟ್ ಎಕ್ಸರ್ಸೈಸ್ ಅವು ಪೂರ ಕಲ್ಪುಂಡತ ರೋಟುಗಳು ಒಂದು ಕಾಸ್ಮನ್ ಪೊಲಿಯತ ನಮಕ್ ದಯಾನಂದಲ ರೋಟುಗಳು ಒಂದು ಕಾಸ್ಮನ್ ಪೊಲಿ ಹಬ ದೇವರ ಪಾತೆರ್ಲೆ ಸೂಪರ್ ಚಾಟ್ ದಾರೆ ದೆತ್ತೊಂಜಾರಿ ಎಲ್ಲ ಕಾಸು ಮುಗಿಂಡ ಹಾಕೊಂಡು ಶೋಭಾ ದೆಪ್ಪವಂತ ఏ సుజీ సూపర్ చాట్ దేతోనియా బరకు ఉప్పడు బెస్ట్ గంజిలో ఉప్పట్ల ఆయకాపుండే శోభ ఇవేని తిను ಮಂಗನ ಕತೆ ಪಾತಿರೋದು ಉಲ್ಲರಟಿ ಮಂಗನ ಕತೆ ಪಾತಿರೋದಿಲ್ಲ ದಯಾನಂದ್ ಯಾಪ ಮದಿಮೆ ఆయన ಮದಿಮೆ ಆಂಡ್ ವನಿತ ಆಯ್ಗ ನಾನು ಮದ್ಮೆ ಓಡಿ ಅಂದೆ ಶೋಭಾ ಮದ್ಮೆದ ಪಾತಿರುಚಿ ಟೆನ್ಷನ್ ಆಗ್ಬಿಡು ಮದ್ಮೆದ ಪಾತಿರುಚಿ ಶೋಭಾ ವನಿತಾ ಆಯ್ಗ ಮದುವೆಜ್ಜಿ ಆಯ್ಗ ದೇವಿಯರು ನನ್ನೆಲ್ಲ ಹನೆಟ್ಟು ಬರೆದಿದ್ದೀರಿ
ಈ ಉಗುರುಂಡತ ರಡ್ಡೆತ ಅಂದದೇ ಇದೆ ನನ್ನ ಮೂಜೆತ ಬಾಕಿಲು ಕಿಂಡಿ ತೆಪ್ಪರೆ ಜೀವ ಹೋದರು ಈ ಜೀವಕ್ಕೆ ಜೀವ ನೀನು ತಾನೆ ಮಂಗೆ ಅತ್ತೆ ಅತ್ತೆ ಐಕ್ ಮದಿಮೆ ಬರ್ಚಿ ಬಂಗನಕಲ್ನ ಉಪ್ಪು ಮಂಗ ಮದ್ವೆ ಬರ್ಚಿ ಮಂಗ ಮದ್ವೆದಾಗಿ ಬರ್ಸ ಬತ್ತಿಜಿನ ಮಂಗ ಮದ್ವೆ ಮಂತ ನಾನು ಬರ್ಸ ಬತ್ತಿಜಿನ ದಯಾನಂದಕ್ಕೆ ಮದ್ವೆ ಮಂತ ನಾನು ಬರ್ಸ ಬರು ಆಯ್ ವನಿತಕ್ಕ ಹಾಗೆ ಓ ದಯಾನಂದ ಮೂರ್ತಿಗೆ ಏನಂದ್ರೆ ಆಯ್ ವನಿತಕ್ಕ ಮಂಗೆ ಮಂಗೆನೆ ಆ ಭಟ್ರೆ ಚಿಕ್ಕಿ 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 ಎಂತ ಚಿಕ್ಕಿ ಕಡ್ಲೆವಾ ಈ ಕಡ್ಲೆ ಬಂದ ಪಾಡು ಲಡಿತ ഒരു ಕಡ್ಲೆ ಉಂಡು ಬೋರಾಪು ಕಿಸೆ ಕಿತ್ತನಿಯ ಹಂಗೆ ನೈಟ್ದ ಖಾಲಿ ಹಿಂದೆ ಖಾಲಿ ಕಸೆ ಕಡ್ಲೆ ಎತ್ತನೆ ಎಂಚಿನಯ್ಯ ದಯಾನಂದ ಆಯ್ಕೆ ಮದ್ಮೆ ಬರ್ಚಿಗೆ ಕಡ್ಲೆ ಚುಕ್ಕಿ ಸುಜಿ ಸುಜಿ ಲೋನ್ ಮಂತ್ ಕೊರ್ಪೆಗೆ ಹೆಂಗ್ ಕೊಂಚ 5 ಲಕ್ಷ ಮಂತ್ ಕೊರವ ಸುಜಿ ಈ 5 ಲಕ್ಷ ಕೊರು ಲೋನ್ ಮಂತ್ದು ಇನಿ ಇಂಚ ಬಯ್ಯ ಅಂಡಿ ಗೊತ್ತೇ ರಜೆ ಇತ್ತು ನಂಚನೆ ಶೋಭಾ ಮಂಗ ನಿಮಗೆ ನೋಡ್ಲಿಕ್ಕೆ ಬಂದಿರಬಹುದು ಇಂತ ನೋಡ್ಲಿಕ್ಕೆ ನನ್ನನ್ನು ನೋಡ್ಲಿಕ್ಕೆ ಅದೆಂತ ನನ್ನ ಸಬ್ಸ್ಕ್ರೈಬರ್ ಅವ ಸ್ಕೂಲ್ ಇತ್ತಿಂದ ಬೇಗ ಅಂದಿಯಾ ಲೇಟ್ ಆಪಿನಿ ಓಕೆಗೆ ಬರ್ಪೈತೆ ಶೋಭಾ ಬಲ ಬಲ ಒಡ್ಚು ಹೆಚ್ಚಿ ಎಂಕಲ್ಲೆಟ್ ಪೊನ್ನುಲ್ಲ ಇಜ್ಜೇರು ಐಕ್ ಸನ್ಯಾಸಿ ಆಪಿನಿ ಬಲೆ ಅಕ್ಕ ವರ್ಪಲ್ಗಿತ್ತೆ ಒಡೆಗೆ ಪೋಯಲ್ ಒಡಿಬೇನಿಯಾ ಎಂಕ್ ಏತ್ ಲಾಭ ಪಲ್ನೆ ಮಂತ್ ಕೊರ್ಪೆ ಈ ಎಂಕ್ 5 ಲಕ್ಷ ಕೊರ್ನು ನಿಕ್ 50,000 ನಿಕ್ ಎಂಕ್ 4 ಲಕ್ಷ ಎಂಕ್ ಕೊರು 50,000 ನಿಕ್ 4 ಲಕ್ಷ ಎಂಕ್ ಆತ ಶೋಭಾ ಲೋನ್ ಮಂತ್ದ ನಿಕ್ 50,000 ಲಾಭ ಕೊರ್ಪೆ ಬಾಯ್ ಬಾಯ್ಗೆ ಟಾಟಾ ಮಾತ ಓಡಬೇಡಿಯಾ ದಾನೆ ಮೂರ್ತಿ ಪಾತೆರು ಜರು ಮೂರ್ತಿ ಅರ್ಶಿ ಓಲ್ಲಲ್ ಅಮ್ಮ ಬಾಯಿಗೆ ಬಂದು ಬೇರಂದು ಎಂಕುಲು ಕಬಾಬು ತಿನ್ನರೆ ಪೋತ ಬೋಡ ಬೋಡು ಇರಿಡ ಶೂರಿಟಿ ದಾಲಜ್ಜ ದಾದ ಶೂರುಟಿ ಒಯ್ತು ಶೂರಿಟಿ ಬೋಡು ಹೆಂಗ್ ಶೋಭಲ್ಲಲ್ಲ ಶೂರಿಟಿಗೆ ಶೋಭಲ್ಲ ಬಕ್ಕ ವನಿತಲ್ಲ ಶೂರಿಟಿಗೆ ಆವಾ ಶೂರಿಟಿ ದಾದ ಬೋಡಿಕ್ എനിക്ക് ഭയങ്കര ഇഷ്ടാട്ടാ നേരിലെ പാത്തില്ലേ ಏನಾಯಿ ಆಯ್ತು ಶೂರಿಟಿ ಬಿಡತ್ತ 5 ಲಕ್ಷ ತೆಪ್ಪುನಾಡ యాప్ లోన్ మంత్గా ఏం చేయ యాప్ లోన్ మంత్ను
యాప్లో నుంచి చెప్పండి సరులేవి బాయంగా ఉండు బాయంగా ఉండు మల్పొడిచాక దాదా మంచి ಅಪ್ಪಡು ಆ್ಯಪ್ ಲೋನ್ ಮತ್ತೆ ದಾದವು ಹೆಂಗೆ ಗೊತ್ತಿದ್ದಮ್ಮ ಆ್ಯಪ್ ಲೋನ್ ಅವು ಫೇಕತ್ತ ಮಾರ ಆ್ಯಪ್ ಲೋನ್ ಪೂರ ಅವು ಪೂರ ದಿಪ್ಪಿರಕು ಕಾಸ ಒಂದು ಪೂರ आप आपको ढूंढ के आया आपका फैन है आपको देख के आया मेरा फैन है क्या हाँ मेरा फैन है वो ಮಂಗೆ ನಾ ಮೇರ ಪ್ಯಾನೆ ಊಟ ಆಯ್ತಕ್ಕ ನೀವು ಎಲ್ಲಿ ಅಕ್ಕ ನಾವಿಲ್ಲೇ ಸುರತ್ಕಲ್ ಅಂದರೆ ಮಂಗಳೂರು ವಿಡಿಯೋನೇ ಅಪ್ಲೋಡ್ ಮಾಡಿಲ್ಲ ನೀವು ಯಾವ್ದರದು ವಿಡಿಯೋ ಎಲ್ಲ ಮೂಗುದ ಒಟ್ಟಕ್ಕ ಮೂಗುಸಿಂದ ಅರ್ಥ ಮಾಡುವ ಯಾವ್ದರದು ಇಲ್ಲ ನಾನು ಮಾಡುದಿಲ್ಲ ಆಯ್ತಾ ರವಿ ಬೇಜಾರು ಮಾಡಬೇಡಿ ಬೇರೆ ಏನಾದರೂ ಮಾಡಿ ಮನೆ ವ್ಲಾಗ್ ಮಾಡಿ ಏನಾದರೂ ಪದಾರ್ಥ ಮಾಡಿ ಏನಾದರೂ ರೆಸಿಪಿ ಹಾಕಿ ಅಂತ ಹೇಳಿದರೆ ಮಾಡ್ತಿದ್ದೆ ನೀವು ಕೇಳೋದು ಮೂಗಿನ ಬೊಟ್ಟು ಅದನ್ನು ನಾನು ಹೇಳಿದ್ದಲ್ಲ ಯಾರನ್ನಾದರೂ ಮೂಗಿನ ಬೊಟ್ಟಿನ ಅಂಗಡಿಗೆ ಕರ್ಕೊಂಡೋಗಿ ಅಲ್ಲಿ ವಿಡಿಯೋ ಮಾಡಿ ಆಯ್ತಾ ನಮಗೆ ಮನೆಯಲ್ಲಿ ಬೈತಾರೆ ಅದೇ ಥರ ವಿಡಿಯೋ ಎಲ್ಲ ಮಾಡಿದರೆ ದಾಯೆ ಪಾತೆರೊಂದತೆ ಪೊನ್ನನ ಆವಂತಿನ ಮದಿಮೆ ಮೂಗು ಬೊಟ್ಟು ರಿಮೂವ್ ಮಾಡಿ ಮತ್ತೆ ಹಾಕೊಳ್ಳಿ ವಿಡಿಯೋ ಇಲ್ಲ ನಾವುಗೆ ಆಗೋದಿಲ್ಲ ನಮಗೆ ಮಾಡಿ ಇಲ್ಲಿ ಉಂಟಲ್ಲ ನೋಡಿ ಅದು ರಿಮೂವ್ ಮಾಡಿ ತೆಗೆದು ಮತ್ತೆ ಹಾಕುದು ಅದು ವಿಷಯ ಬೇಡ ಆಯ್ತಾ ಅದು ಬೇಡ ನಮಗೆ ಇಲ್ಲಿ ಮನೆಯಲ್ಲಿ ನನ್ನ ಗಂಡ ಬೈತಾರೆ ಆ ಥರದ್ದು ವಿಡಿಯೋ ಮಾಡಿದರೆ ಮನೆಯಲ್ಲಿ ಬೈಗುಳ ಜಾಸ್ತಿ ಸಿಗ್ತದೆ ನನಗೆ ಮಾಡುದಾದ್ರೆ ಮಾಡು ಇದದ್ದು ಹೋಗ ಅಂತ ಹೇಳಿ ಬೈತಾರೆ ಆಯ್ದಾದ ಮರ್ಲುಂಡಯ್ಯ ಶೋಭಾ ಕರ್ಮ ಮೂಗುದ ಬೊಟ್ಟ ಅಂದ ಎತ್ತದು ಕೂಡ ನಿಮ್ಮ ಮಂಪಿನಾಗ ವೀಡಿಯೋ ಪಾಡಿಗೆ ಸಾವಾಯನ RBI ರಿಜಿಸ್ಟರ್ ಅದು ಇಪ್ಪುಂಡು ಫೇಕ್ ಲೋನ್ ಮನ್ಪರೆ ಆಪುಜಿ ದಾದಾ ಅವು ಏರ ಒರಿ ಬತ್ತೆ ರವಿಗೆ ರವಿ ಮಾಣಿಕ ಆಯ್ಗೆನ್ನ ಮೂಕದ ಬಟ್ಟದ ಎತ್ತದು ರಿಮೂವ್ ಮಾಡ್ತಿದ್ದು ಕೂಡ ದೀಪಿನ ವಿಡಿಯೋ ಮನ್ಪುಲೆ ಎಂದು ಆಯೆ ಇಂದುಲೇನು ಬಂಡೆ ದಾದ ಬಂದು ಎಣ್ಣದೇನ ದಾದನ ದಾದ ವನಿತ ಸಿಸ್ ಒಲ್ಲೇರು ಮಾರ್ಲೆ ಆಯ್ ಮಾರ್ಲೆ ಸಾವಾಯನ ಮೂಗುದಟ್ಟ ಆಯನ ಅಪ್ಪೇನು ಮೂಕುದ ಬಟ್ಟದ ಬಂಗಾರದ ಅಂಗಡ್ಲೆ ತಂಪೊಂಡ ಮೂಂಕುನು ಕುತ್ತದು ಅವರ ದೆಪ್ಪರ ಆಪುಜ ಇತ್ತೆ ಪಾಪಿನ ಹತ್ತು ಒಂಜು ವರ್ಷದ ಬರ ಸ್ಟಾರ್ಟ್ ಮಂದೆ ಮೂಗುದಡ್ರಿ ಮಂಪು ಸಾವಾಯನ ನಮೋ ನಮ್ಮ ಅಕ್ಕ ನನ್ನ ಶೋಭಾ ಅಕ್ಕ ನಿಶಾಂತ್ ಬಾ ಲೈಕ್ ಕೂಡ ಆಯ್ತಾ ಬರುವಾಗಲೇ ಮರ್ಲೆ ಒಲ್ಲಿ ಹಾಲು ಹೈಡು ಮಂತಾಲು ಮರ್ಲೆತ್ ಮಲೆ ಮರ್ಲೆ ಸಾವಾಯ್ ತಮ್ಮಯ್ಯ ಬಾರು ಮೌನ ಇಲ್ಲಿಯಾ ಮೌನ ತುಂಬಾ ದಿವಸದಿಂದ ನನ್ನ ಲೈವ್ಗೆ ಕೂಡ ಬರ್ತಾ ಇಲ್ಲ ಎಲ್ಲಿ ಹೋಗಿದ್ದಾರೆ ಅಂತ ಗೊತ್ತಿಲ್ಲ ಶೋಭಾ ಮೊನ್ನೆ ಕೂಡ ಬಂದಿಲ್ಲ ಬಂದು ಹೋಗಿದಷ್ಟೇ ಅಮ್ಮಡಪ್ಪ ಪನೋಡು ಅಂದು ಎಂಕುಲು ಹಿಂದುಲು ಗೊತ್ತಾಡೆ ಆಯೆ ನಟ್ಟನ ಪರದೇಸಿ ಬತ್ತದು ಕೋಡೆ ಬಂಡೆ ಈರು ಮನ್ಪುಲು ಈರಿಗೆ ಸೂಪರ್ ಚಾಟ್ ದೆಪ್ಪ ನಿನ್ನ ಸೂಪರ್ ಚಾಟ್ ಅಗತ್ಯನೇ ಇಜ್ಜೆ ದೆತ್ತಿಜಿರಲ್ಲ ಮಲ್ಲೇಜಿ ಇಂಚೆ ಇತ್ತರಲ್ಲ ಮಲ್ಲೇಜಿ ಇನ್ನ ಸೂಪರ್ ಚಾಟ್ ಅಗತ್ಯನೇ ಇಜ್ಜು ಕೋಡೆಲ ಬಂಡೆ ರಿಮೂವ್ ಮನ್ ತಚ್ಪಾಜಿ ಈ ಸೀದಾ ಬಂಗಾರದ ಅಂಗಡಿ ಬೋದು ಅಮ್ಮಲ್ಲೇ ತಗೋದು ಕುತ್ತಲ್ಲ ಪಂತೆ ಆಯ್ ಕೂಡ ಬತ್ತೆಂಕ ಅವೇನೇ ಬಂದ್ಬಿನ್ ಬಗ್ಗೆ ಊಟ ಆಯ್ತಾ ಟೀಚರ್ ಅಕ್ಕ ನಂದು ಊಟ ಆಗ್ಲಿಲ್ಲ ಆಯ್ತಾ ನಾನು ಊಟ ಮಾಡೋದಿಲ್ಲ ನಂದಿಲ್ಲ ಅಂದಿ ಡ್ರೈ ಫಿಶ್ ಆಯ್ತು ಡ್ರೈ ಫಿಶ್ ಅಂತೆ ಒಣ ಮೀನು ಅದು ನನ್ನ ಹತ್ರ ಉಂಟು ಒಣ ಮೀನುಂಟು ನಂಗುಂಟು ಮತ್ತೆ ಕೊಲ್ಲತ್ತಾರುಂಟು ಅದೊಂದು ಚಟ್ನಿ ಮಾಡ್ಬೇಕಾಯ್ತಾ ಸೂಪರ್ ಆಗ್ತದೆ ಗಂಜಿ ಮಾಡಿ ಚಟ್ನಿ ಮಾಡಬೇಕು ಟೇಸ್ಟಿ
ಕುಚ್ಚಲ ಹಾಕಿದ್ ಕೆಂಪು ಹಾಕಿದ್ ಗಂಜಿ. ನೀವು ಗೊತ್ತಕ್ಕ ಡಯಟ್. ಸಾಯಂಕಾಲ ಮಧ್ಯಾಹ್ನದಲ್ಲಿ ಊಟ ಆಯ್ತಾ ಅಂತ ಕೇಳಾಯ್ತಾ, ನಾನು ಆಯ್ತಾ ಅಂತ ಹೇಳ್ತೇನೆ. ಈಗ ಅದು ಕೇಳಬೇಡ, ನಾನು ಊಟ ಮಾಡೋದಿಲ್ಲ. ಹಸಿವೆ ಆಗ್ತದೆ ಗೊತ್ತುಂಟಾ, ಆದ್ರೂ ಕೂಡ ಬೇಡ. ಆಯ್ತು ಅಮ್ಮ ಮೆಗ್ದಿನ ನಡುಟು ಪೋತುಜೆ ಅಂದ ಜಿನ್ನಲ. ಹಾಯ್ ಅಕ್ಕ, ಯೂಟ್ಯೂಬ್ನಲ್ಲಿ ಕ್ಲಿಕ್ ಔಟ್ ಆಪ್ಷನ್ ಉಂಟಾ? ಮುಂಚೆ ಟಿಕ್ಟಾಕ್ ಆ್ಯಪ್ಸ್ನಲ್ಲಿತ್ತು. ಅಂದರೆ ಅರ್ಥ ಆಗಲಿಲ್ಲ. ನೆಟ್ ಒಂಜಿ ಲೈಕ್ ಕೊರಿಯೆ, ಒಂಜಿ 5 ಮಿನಿಟ್ಸ್ ಇತ್ತೆ ಬರ್ಪೆ, ನೆಟ್ ಲೈವ್ ದಿ ಹೈಟ್ ಬರ್ಪೆ. ಮಂಗೆ ಬೈದಿದ್ಯಾ? ಸಚಿನನ್ನ ಬತ್ತಿತ್ತೇರು. ಹಾಯ್ ಮ್ಯಾಡ್ ಮೀಡೋ. ದಿನೇಶ್ ಮುಕ್ರಿ ಇದು ವಾನಮ್ಮನದೆಯಾ? ಬೆಳಿಗ್ಗೆ ತಿಂಡಿ ಮಧ್ಯಾಹ್ನ ಊಟ ಆಯ್ತಕ್ಕ? ಬೆಳಿಗ್ಗೆ ತಿಂಡಿ ಆಯಿತು. ಬೆಳಿಗ್ಗೆ ಓಡು ರೊಟ್ಟಿ ದೋಸೆ ಮಾಡಿದ್ದೆ, ಮಧ್ಯಾಹ್ನಕ್ಕೆ ಊಟ ಮಾಡಿದ್ದೆ. ಇಲ್ಲಡು ಇಲ್ಲಡು ಕೋತಿಗೆ ದಿಯೋಡ ಅರ್ಶಿಗೆ ಊಟ ಆಯಿತು. ನಿಶಾಂತ್ ಸ್ಪೆಷಲ್ ಏನಂತ ಅವನಿಗೆ ತಿಂಡಿ. ದಿನೇಶ್ ಮುಕುರಿ ಮೇಡೋ, ನಿಮ್ಮದು ಊರು? ನಮ್ಮದು ಮಂಗಳೂರು. ಅರ್ಶಿ ಮಂಗೆತಿಯನಾ ಲೈಕ್ ದ ನಲ ಬರ್ತೀನಿ. ಓ ಮನು ಮಂಗೆತಿಯಾರ ಇದು ಎನ್ನ ಈ ಜನ ಕಾಲಿಲ್ಲ ಇವಾಗೆ ಬರ್ಪನ್ ಮಾದೆ ಎನ್ನ ಯೂಟ್ಯೂಬ್ ಒಂಜೇ ಒಂಜಿ ಚಾನಲ್ ಬರ್ತದೆ, ಲೈಕ್ ಮಂದಿಜಿ ಕಮೆಂಟ್ ಮಂದಿಜಿ. ಇನಿ ಮಂಗಲ್ನ ತೂತು ಜರ ತಾಮನು. ಶೋಭಕ್ಕ, ನಂದು ಇವತ್ತು ರೈಸ್ ಆ್ಯಂಡ್ ಈರುಳ್ಳಿ ಗೊಜ್ಜು ಊಟ. ಸೂಪರ್ ಆಗ್ತದೆಯಾ ಮಂಗಳೂರಲ್ಲಿ? ಮಂಗಳೂರು ನಾವು. ಇಂಕ ಮೀನು ಪುಳಿ ಮುಂಚಿ ಸೂಪರ್ ಆಪು. ಬಂಗುಡೆನ ಬೂತಾಯ. ಹಾಯ್ ಅರ್ಶಿ, ಬಂಗಾಡೆನ ಬೂತಾಯ. ಅರ್ಶಿ ಮಂಗೋ ಬೋಡ ಉಂತಲೆ ಬರ್ಪಲ್ಲ ಮಂಗವದು. ಮ್ಯಾಂಗ್ಳೂರು ಮಂಗೆ ಹೀರೆ ಬಂಗುಡೆ ಮಂಗಳೂರು ಮಂಗೆ ಬಂತಲ್ಲ, ಇದು ರೋಸ್ಟೋರ್ ಮಂಗ. ಮಂಗಳೂರಲ್ಲಿ ಈಚೆ ಬರಬೇಕು, ಉಡುಪಿ ಹೋಗುವ ಸೈಡಲ್ಲಿ. ತುಯಾರೀರು ಮಂಗನ ವೀಡಿಯೋ ತೂತು ಜಾರ ಸುರತ್ಕಲ್ ಮಂಗೆಗೆ. ದಯಾನಂದ್ ಒಲ್ತ ಮಂಗೆ, ಗೀತಾ ಮಂಗೆ ಅಲ ಬರ್ತೀನಿ ಬೆರಿ ಬರ್ತೀನಿ. ದಾದ ಬೊಂತಪಲ್ಲೆ ದಾದ ಬೊಂತಪಲ್ಲೆ. ಓ ಗೀತಾ ಮಂಗೆ, ಗೀತು ಯಾನೆ ಯಾನಿಗೆ ಪಡುಬಿದ್ರೆ ರೋಡ? ಹೌದು, ಸುರತ್ಕಲ್. ವೇಣೂರ್ ಗೀತಾ ಮಂಗಗ ಬಾಲಜ್ಜಿ. ಗೀತಾ ಮಂಗೆಗೆ ಬೀಲುಂಡ? ಹಾಯ್ ಹಾಯ್ ಹಾಯ್, ಭಾರಿ ಅಪೂರ್ವ ಮಾರ್ರೆ ಗೀತಾ. ನೀನು ಭಾರಿ ಅಪೂರ್ವ ಅಲ್ಲವ? ಯಾಕೆ ಇಷ್ಟು ದಿವಸ ಬರಲಿಲ್ಲ? ಕೂಬಲ್ಲೆ ಮಂಗೆ ಸುಕ್ಕ ಪುಳಿ ಮುಂಚಿ. ಮಂಗೆ ತಿನ್ಪರ ಮಂಗನ ಲೈವ್ಗೆ ಮತ್ತೆ ಬರಬಹುದು. ಬ್ಲ್ಯಾಕ್ ಮುಂಚೆ ಟಿಕ್ಟಾಕ್ ಆ್ಯಪ್ಸ್ನಲ್ಲಿ ಇತ್ತು. ಎಂತದ ಗೊತ್ತಿಲ್ಲವಾ? ಮಂಗನಕುಲೆ ಗುಡ್ ನೈಟ್. ಅಲಯ ಶೋಭಾ ಸುಜಿಂತುಲ ಮಂಗನಕುಲೆ ಗುಡ್ ನೈಟ್ಗೆ. ಬೀಲ ಇಜ್ಜಂದಿನ ಮಂಗೆ ಏರು ಮನುವ. ಬೀಲ ಇಜ್ಜಂದಿನ ಮಂಗೆ ಏರು ಅಲ್ಲ ತುಲ ನಿಕ್ಲಿ ತೋಜ ತೆಂಕ ಮಾತಾಡ ತೋಜು. ಮಂಗಗ ಬೀಲ ಇಜ್ಜ ಮನು ಮಂಗಗ ಬೀಲ ಇಜ್ಜಿಗೆ. ನಾನು ಉಂಟಲ್ಲ ಮಂಗಳೂರು ಮಂಜುನಾಥ, ನಮಗೆ ಕೋಪ
ಬರುದು ಉಂಟು, ಗೊತ್ತಿಲ್ಲವೋ. ಎಂತವಾ ಮನು, ಅರ್ಥ ಆಗ್ಲಿಲ್ಲ ಗೆಬೆ ದಾದ ಎಬೆ ಗೀತಾಗೆ ಗೀತಾಂಜಲಿ ಮುಂಡುವಿಲ ಏ ವಿಧಾದೆ ಮುಂಡುವಿಲ ಬೀಲಡ್ ಮಂಗೆ ಉಂಡು ಆಯಂತೂಲೆಯ ಸುಚಿದು ಬೀಲಡ್ ಮಂಗೆ ಉಂಡುಗೆ ಗೀತಾ ಬೀಲಡ್ ಮಂಗೆ ಉಂಡುಗೆ ಎಂತದ ಗೀತಾ ಅದು ಗೀತಾ, ಅದು ಗೀತಾಂಜಲಿಯ. ಆ ಗೀತನಿಗೆ ಉಂಟಲ್ಲ ಎಂತ ಕತ್ತು ಬಂದದು. ಸುಜಾತ ಗೀತಾ ಅಲ್ಲವಾ, ಸುಜಾತವಾ ಗೀತಾ ಬೀಲಡು ಮಂಗೆ ಉಂಡುಗೆ ಕೂ ಬನ್ನಗ ಮಂಗೆ ಕೂ ಬಂದಿಲ್ಲ ಕಾಂಡು. ಓ ಒಂದಿತ್ತೆ ಗೀತನ ಅಂಚನ ಐಡಿಯಾ ಹುಷಾರು ಲಾಲ್. ಮುಂಡು ಬಿಲ ಬಂಡ, ಮುಂಡು ಬಿಲ ಬಂಡದಾದೆ. ಏ ಗೀತಾ ಅಪೂರ್ವಗೆ ಬಂದದಲ್ಲ, ಒಂದು ಲೈಕ್ ಕೊಡ ಗೀತಾ. ಎಂತದ ಗೊತ್ತಿಲ್ಲ, ಇವರು ಹೇಳಿದು ಎಂತ ಅಂತ. ಮನು ಯಾನ್ ಸುಜಿತ್, ನೀನು ಸುಜಿತ್ ಸಹ ಒಂದು ಮಂಗ. ಇವತ್ತು 2 ಮಂಗ ಬಂದಿದೆ, ಒಂದು ಸುಜಿತ್ ಮತ್ತೆ ಮನು. ಅವರೇನು ನನ್ನ ಸಬ್ಸ್ಕ್ರೈಬರ, ನನ್ನ ನೋಡ್ಲಿಕ್ಕೆ ಬಂದದ್ದು ಸುಮ್ಮನೆತ್ತ. ಅಲ್ಲಿ ಮರದಲ್ಲಿ ಕೆಂಪು ಕಾಯಿ ಇತ್ತಲ್ಲ, ಅದನ್ನು ಒಕ್ಕಿ ಒಕ್ಕಿ ತಿಂತೆತ್ತು. ಮತ್ತೆ ನಾನು ಹೇಳಿದೆ ಅಲ್ಲಿ ಲೈಟ್ ಕಂಬ ಸರಿ ಇಲ್ಲ, ವಯರ್ ಸ್ವಲ್ಪ ನೋಡ್ಲಿಕ್ಕೆ ಹೇಳಿದ. ಆ ಮಂಗ ವಯರಲ್ಲೇ ನೇಲಿದಲ್ಲ, ನೇಲಿ ಕರ್ಣ ಶಾಕ್ ಹಾಕಿತ್ತು. ವನಿತಕ್ಕ ಗೀತ ಲೈಕ್ ಡನ್, ಥ್ಯಾಂಕ್ ಯು. ಮನು ಗೀತ ಲೈಕ್ ಡನ್ ಇದು ಕೊರ್ಪರ್ ಬಿಡ್ಲೆ. ಗೀತಾ ಮಲ್ಲ ಮಂಗಿ ಚಿಕ್ಕಿ ದಾ ಜಾಸ್ತಿ ಪಾತೆ ಹೊಡ್ಚಿ ಮಂಗಳವನ್ ಪೆಯಲ್ಲೆ ಸುಜಿನಡೆ ಪೋಲ ಬಂದು ಮರದಿಂದ ಮರಕ್ಕೆ ಹಾರುವ ಮನುಮಂಗ ಇಬೇ ಇರೆ ಗೀರೆ ಬನ್ಪನೆ ಮಂಗೆ ಇದ್ದ ಪೊನ್ನು ಮಂಗೆ ದಿಜ್ಜ ಆಯ್ತ ಆನ ಪೊನ್ನ ಬಂದು ಯಾರು ಎಂಚ ತೂಪುನ್ ಗೀತಾ ಆಯ್ತ ಕೇನೋಡ ಆಯ್ತ ಪೊನ್ನೆ ರಾಣಿ ಇருந்து ಆ ಒಂಜಿ ಗುಲಿ ತೊಂದಿತ್ತಂಡ್ಯಾ ಕರೆಂಟ್ ಹಾಕಿನೇಕ್ ಮಂಗ ಮರ ಏರುತ್ತಿದೆ ಆ ಕಡೆ ಈ ಕಡೆ ಇರುತ್ತಿದೆ ಬೆಳ್ಳಿ ಮೂಡಿತೋ ಕುದ್ಯ ಬೀಲ ಉದ್ದಂಡು ಪನ್ನು ಮಂಗ ಯಾನಾನ್ ಮಂಗೆ ಅಂಜರ ಅಡ್ಡು ಬೈದು ಸಮ ಸರಿ ಸರಿ ಒಂಜಿ ಮಣ್ಣು ಬಕೊಂಜಿ ಮಂಗೆ ಮಂಗನ ಪತ್ತದ ತೂಗೋಡು ಬಲ ತೂಲ ಬಲ ಹೆಂಗ ಗೊತ್ತಿಜ್ಜಿ ತೂಲ ನಿಕ್ಕಯ್ಯದಿಲ್ಲ ಕೊನೆ ರಾಬ್ಜ ಮಂಗನ ಏ ಗೀತ ಇಲ್ಲ ಕೊನೊಲಿಯ ಇಲ್ಲಡ ಬೇಲ ಮನ್ ಬರಾಪುಡು ಇತ್ತೆಂಡ ಕೊರ್ಲೆ ಕೊನ್ನು ಮಂಗೆ ಯಾವೇನೆ ಒಡಿಜಿನಲ್ಲ ಜಾಸ್ತಿ ಕಿರ್ಮು ನಾವು ಪೊನ್ನು ಮಂಗಿ ಓ ಅಂದ ಸುಜಿಗೆ ಬಾರಿ ಗುರ್ತುಂಡಿಯ ಪೊನ್ನು ಮಂಗನ ಆನು ಮಂಗನ ಬಂಡದು ಎಂಕ್ ಬರೇ ಟೈಮ್ ಇಜ್ಜಾಂಡು ಶೇ ಬಕೇರ್ ಬೈದಿನಿ ಗೀತಾ ಒಂಜಿ ಗೀತ ಬತ್ತಿ ನಾಡೊಂದು ಏ ಗೀತಾ ಇಲ್ಲಿ ತನಕ ಇಲ್ಲಿದ್ದದ್ದು ನೀನು ಯಾಕೆ ಬರಲಿಲ್ಲ ಲೈವ್ಗೆ ನಮ್ಮನ್ನೆಲ್ಲ ಬಿಟ್ಟು ಬೇರೆ ಲೈವ್ಗೆ ಹೋಗುದಾ ಹೌದವ ಗೀತಾ ಗೀತಾಂಜಲಿ ಮೂಕು ಕಿರ್ಮುನಿ ಪೊನ್ನು ಮಂಗಿ ತಲೆಗಿರಿ ಪುನಃ ಮಂಗೆ ಮೂಗು ಕಿರ್ಮುನಿ ಪೊನ್ನು ಮಂಗಿಗೆ ಏನನು ಕೊನೊಂದ ಬಾರಿ ಬಂಗಾವು ದಾಯಿಗ್ ಇನಿ ಮಂಗನೇನೇ ನಿಗ್ಲಿ ಕಂಟೆಂಟ್ ಅಂದ್ಯ ಈರಲ್ಪನೆ ಗಿರ್ಬಲೆ ಗೀತಾ ಅಲ್ಲ ಮೂಗು ಗಿರ್ಬೋದು ಪಡೆಗೆ ಲೈವ್ಗೆ ಮತ್ತೆ ಬರಬಾರದು ಹಾಗೆ ಆಪ್ಷನ್ ಉಂಟಾ ಬ್ಲಾಕ್ ಮಾಡಿ ಬಿಡೋದು ಕ್ಲಿಕ್ ಔಟ್ ಆಪ್ಷನ್ ಉಂಟಾ ಯಾವುದರಲ್ಲಿ ರೋಷನ್ ಯಾವುದರಲ್ಲಿ ಬರಬಾರ್ದು ನೀವು ಬರಬಾರ್ದಂತನಾ ಬೇರೆ ಲೈವ್ಗೂ ಹೋಗ್ತದೆ ರೋಷನ್ ಎಂತ ಅರ್ಥ ಆಗ್ಲಿಲ್ಲ ಲೈವ್ಗೆ ಮತ್ತೆ ಬರಬಾರದು ಹಾಗೆ ಆಪ್ಷನ್ ಉಂಟಾ ಬ್ಲಾಕ್ ಮಾಡಿ ಬಿಡೋದು ಕ್ಲಿಕ್ ಔಟ್ ಆಪ್ಷನ್ ಉಂಟಾ ಯಾರಿಗೆ ನಿಮಗೆ ಯಾರಾದ್ರೂ ಮಾಡ್ಲಿಕ್ಕೆ ಉಂಟಾ ಯಾರಿಗೆ ಮಾಡ್ಲಿಕ್ಕೆ ಉಂಟಾ ಆವಾಗ ಅಪಗ ಬೇರೆಗಿರ್ಮುನವ ಮಂಗೆಲ್ಲ ಪೂರಲ ಕಿರ್ಮುಣು ಮನುಷ್ಯರ ಕಣೆ ಬೆರಿ ಪೊಡಿ ಅವು ದಯಾನಂದನ ಮಂಗೆ ಆಡಲ್ಲ ಒಂಜಿ ಕೊರ್ಲೆ ಮಾರ್ರೆ
ಈ ಮಂಗನ ದಿಸೆಟ್ ಆಯ್ಜಿ ಮಾರ್ರೆ ಈ ಮಂಗೆ ದಾಯ ಬರ್ತನ ಯಾನ್ ದಾಯ ವಿಡಿಯೋ ಅಂತ ಮಾಡ್ದೇನ ಯಾನು ಅಂದಿನ ಈ ಮಂಗನ ದಾಯ ವಿಡಿಯೋ ತುಯ್ಯಾರ ಆ ಮಂಗನ ಕಂಟೆಂಟ್ ಬತ್ತೊಂದು ಆ ಮಂಗೆ ಬರ್ತಿರ್ ಮಾಡಿದ್ರೆ ಈ ಮಂಗೆ ಬರ್ಬೋದು ಮಂಡೆ ಯಾನ್ ದಾಯ ಪಾಡಿ ಅನ್ನ ವಿಡಿಯೋ ಆ ಮಂಗನಕಲು ಬರ್ತೀನಿ ಈ ಮಂಗನಕಲು ದಾಯ ಇಂಚ ಮನ್ಪುರು ಗೊತ್ತಾಪಜಿ ಗೀತಕ್ಕಾಯ್ ನಮಸ್ತೆ ಅಂದು ಅಂದ್ಗೆ ದಾದಂದು ಹೆಂಗ್ ಮಂಗೆ ಹಲೆ ಮೂಲು ಗೀತಾ ಅರೆ ಮಂಗೆ ಬಡಿಗೆ ಕೊರು ಗೀತಾವ ಮಂಗೆ ನಮಸ್ತೆಗೆ ನಮ್ಮ ಕೋರಿ ಕಜಿ ಮಲ್ಪುಗ ಮತ್ತೆ ಅಂದು ಕೋರಿ ಕಜಿ ಮಲ್ಪುಗ ಒಂಜಿ ಮಂಗನು ಪತ್ತದ ಕೊರ್ಲೆ ಪ್ಲೀಸ್ ಆನಂದಗಳು ಮಾರ ನಿಕುಲು ಯಾನ್ ಬಲೆ ಪಾಡುವ ಅರೆ ಕೊಂಚ ಕೊರ್ಲೆ ಮಂಗನ ತುಂಬೋದು ಬತ್ತಿ ನೀರು ಯಾನತ್ತು ಏ ಸಚಿನ್ ಮಂಗೆ ಬೋಡೆನಾ ಸುಜಿಲ್ಲೆ ತಂಪೊಲೆ ಆಯನೊಂಜಿ ಕಟ್ಟದು ಕಂಬ ಕಟ್ಟದು ಬೆತ್ತ ಬತ್ತ ನಲಿಪಲೆ ಆ ಎಡ್ಡ ನಲಿಪೆ ಮಂಗನ್ ತುಂಬೊಂದು ಬತ್ತಿ ನೀರು ಈರೊಂಜಿ ಮಂಗೆ ಸಾಕ್ಲೆ ಪೇಂತು ವರಾವ್ ಊಟ ಆಯ್ತಾ ಪೂಜಾರ್ನ ಅರೆ ಬುಲಿ ಪುಣ್ಯ ಮಂಗೆ ಬೋಡು ಬಂದದ್ದು ಸುಜಿ ಪೋ ಸುಜಿ ಸಚಿನ್ ಇಲ್ಲ ಪೋ ಆ ಮಂಗೆ ಪೋಪುಂಡು ಸುಜಿ ಮಂಗೆ ಪೋಪುಂಡು ಲಾಗಿ ಒಂದು ಮಂಗಗ್ ಮೂಗು ಬೊಟ್ಟು ಪಾಡ್ನ ಪೊನ್ನು ಮಂಗಿ ಮಂಡೆ ನಿನ್ನ ಎಸ್ ಊಟ ಆಯ್ತು ಕೋಟ್ಯಾನ್ ಗೀತಕ್ಕ ಇಳಿಗ ಬೋಡ ವೇರೂರು ಸಾಂಕ್ಲೆ ನಾನೇ ನಂಬರ್ 1 ಹಾಯ್ ನಾನೇ ನಂಬರ್ 1 ಹಾಯ್ ಯೂಟ್ಯೂಬ್ನಲ್ಲಿ ಯಾಕೆ ರೋಷನ್ ನಿಂಗೆ ಎಂತ ಯಾರನ್ನಾದರೂ ಬ್ಲಾಕ್ ಮಾಡಲಿಕ್ಕೆ ಉಂಟಾ ಇದರಲ್ಲಿ ದಾದಾ ಸ್ಪೆಷಲ್ಗೆ ಯಾನ್ ಪೋಪೆ ಒಂದ್ಸರತ ನಾನದು ಕೊರ್ದು ಅಲ್ಲೇ ಸಚಿನ್ ಬರ್ಪೆಗೆ ಸುಜಿ ಬರ್ಪೆಗೆ ಒಂದ್ಸರತ ನಾನದು ಕೊರ್ಲೆ ಬರ್ಪೆ ಆಯ್ನೊಂಜಿ ಪುಗೆಲುಗುಲು ಪೋಲೆ ಉಪ್ಪುಗೆ ಸ್ವಲ್ಪ ಮಸ್ತ್ ಉಂಡು ಮಂಗಿ ಅಂದು ಬತ್ತಿನಲ್ಲ ಮಂಗೆನೆ ಮಂಗೆ ಹೊಡ್ಚಿ ಊಟ ಮಾಡಿದ್ರಾ ಇಲ್ಲ ನಾನು ಊಟ ಮಾಡಿಲ್ಲ ಈಗ ಮಾಡೋದಿಲ್ಲ ನಾನು ದಾದ ಕಜಿಪು ಮನು ಯಾವ ಕತೆ ಮನು ಯಾವತಿ ಚಿಕನ್ ಯಾರಿಗೆ ಚಿಕನ್ ಗೀತೆಗೆ ಚಿಕನ್ ಅಂತೆ ಪದಂಗಿ ಸಾಂಬಾರು ಬೊಕ್ಕ ಉಪ್ಪಾಡು ಪದಂಗಿ ಸಾಂಬಾರಾ ಪದಂಗಿ ಸಾಂಬಾರು ಗೊತ್ತಿಜ್ಜಿ ಪದಂಗಿದ ಉಪ್ಪುಕರಿ ಮಂತನ ಗೊತ್ತು ನಿಂಗೆ ಇತ್ತೆ ಅವು ಅಂಡಲ್ಲ ಅವು ಮಾರ್ರೆ ಬೇಗ ಒಂಜಿ ಪಾಪ ಒಂಜಿ ಪುಣ್ಣು ತಿಕ್ಕಂದೆ ಮಂಗೆಲ್ಲ ಅವು ಒಂದು ಮನ್ಪುನಿತ್ತೆ ದಯನಂದು ಬೀಲೆ ಬರ್ಚ ಇರೇಗ ಬೀಲೆನಾ ಮಂಗೆ ಕಜಿಪು ಮಂಡೆ ಅವು ಆನು ಮಂಗೆ ಪೊನ್ನು ಮಂಗೆ ಬೋಡು ಪೊನ್ನು ಮಂಗೆ ಆಯ್ತು ಒಟ್ಟಿಗೆ ಇರ್ತೀನಿ ಆ ಪನ್ಪೆ ಅಲ್ಲ ಆನಡ ಪನ್ಪೆ ಇನ್ನ ಮಂಗನ ಗೋರು ಒಂದು ಅತ್ತೆ ಸಚಿನ್ ಬೇಲೆ ರೆಡಿ ಉಂಡು ಓಲ್ಡ್ ಬೇಲೆ ರೆಡಿ ಉಂಡು ಪನ್ಪು ಜರತ ಅಲ್ಲಯ ಗೀತಕ್ಕ ಯಾನ್ ಮದುವೆ ಆಪಚಿ ಆವರ್ಚಿ ಕುಲ್ಲೆ ಮಂಗಿ ಬರ್ಚಪ್ಪಗ ನೆಡೆ ಮಂಗೆ ಪಂಡ ಸಾಟಿ ಮಂಕಿಯತೆ ಕೋಟಿ ಅಂದ್ರೆ ದೇವ ಮಂಗೆ ಅತ್ತು ಮುಜ್ಜು ಎಂತ ಬಂದಿನ ಮಾರೆ ನೆಟ್ಟೆ ಪಲ್ನೆ ಈ ನೆಟ್ಟು ಪಲ್ನೆ ಕಮೆಂಟ್ ಮನ್ಪ್ಲೆ ಮಾರೆ ಈರೊಂಜಿ ಕಮೆಂಟ್ಲ ಮನ್ಪು ಜರತ ಇದ್ನ ಅರ್ಷಿ ವೇರ್ ಯು ಮಂಗಿ ಸರ್ಚ್ ಇಸ್ ಕಮಿಂಗ್ ಬ್ರಹ್ಮಚಾರಿ ಏರಿ ಬ್ರಹ್ಮಚಾರಿ ತಿನ್ನಕಲು ಪುರ ಮಂಗನಕುಲೆ ಮಂಗಗಳ ಮದುವೆ ಆಪುಡು ಇತ್ತೆ ಮದ್ಮೆ ಮಂತಿಜಿನ ಸುಜಿಗೆ ಮದ್ಮೆ ಅನ್ಪೆರಂಡು ಬರ್ಸ ಬತ್ತಿಜಿನ ಸುಜಿಗೆ ಮದ್ಮೆ ಅನ್ಪೆರಂಡು ಮಂಗೆ ಅತ್ತೆ ಗೋನಿ ಬರ್ಸ ಬತ್ತಿಜಿನ ಸುಜಿಗೆ ಮದ್ಮೆ ಅನ್ಪೆರಂಡು ಮಂಗನ ಮದ್ಮೆ ಅನ್ಪೆರಂತ ಸುಜಿನೊಂಜಿ ಮದ್ಮೆ ಅಂತ ಗೊರ್ಕ ಬಂದುಲ್ಲ ಈ ಸರಿ ಗೋಣಿ ಬಂಡ ನೀ ಮುಜ್ಜು ಬತ್ತಿನಿ ಅವು ಬೊಲ್ದು ಗಡ್ಡ ಮಾತುಂಡದೆ ಬೊಲ್ದುದ ಅವು ಮುಜ್ಜು ಮಂಗೆಗ್ ಅಂಚ ಮೋನೆಡ್ ಗಡ್ಡ ಮೀಸೆ ಬರಪುಜಿ ಮುಜ್ಜು ಅರ್ಸಿ ಹೊರ ಬತ್ತಲ್ ಇತ್ತ ಬರ್ಪೆ ಬಂಡಾಲ್
ಇತ್ತೆ ಬರ್ಬೆ ಬಂಡದು ಬೇಜಾರಾ ಪುಡಿಯೇ ಮಂಗನ ಮೋನೆ ತೂ ಇಂಬೇನ ಮೋನೆ ತೂನಗ ಮಂಗಂದಿಲ್ಲ ಕೈಜ ಗೋನೆ ಎರ್ಮೆ ಮಂಗೆ ಅತ್ತು ಕುದುರೆ ಕುದಿಕೇರಾ ಮೂಲು ಕುದಿಕೆಲ ಉಂಡು ಕಾಂಡೆ ಒಂಜಿ ಸುಜಿ ಕಲ್ಕುವೆ ಸುಜಿಲ ಕಲ್ಕುನು ದಯನಂದ ಕಲ್ಕು ನೆಟೆ ಎಂಕಲ್ಲ ನೆಟೆ ಬಿತ್ತುಂಡು ಒಬ್ಬ ದೇವರೆ ಮುಕ್ಕಳು 2 ಜನ ದಾಯ ಕಲ್ಕು ಇರಂದು ಗೊತ್ತಿಜ್ಜಿ ಸುಜಿಲ ದಯನಂದಲ ಕಾಂಡೆ ಕಾಂಡೆ ಕಲ್ಕು ನಕುಲು ಎಂದ್ರು ಎಂದ್ರಲ್ಲ ಸಲೀಮು ದಾದ ಎಂದ್ರಲ್ಲಿ ದಾದ ಎಂದ್ರಲ್ಲಿ ಎಂತ ಎಂದಿಲ್ಲ ಜಂಡು ಮಂಗಲ ಕತೆ ಮಲ್ಕ ಬರ್ರಂಗಪ್ಪ ಈ ಜಂಡು ಮಂಗ ಬಂತು ಊಡ ಇನ್ನ ಮಂಗರಂಗ ಎಲ್ಲ ಬಂಗಾರ ಮೇವಿಸೆಯ ಇನ್ನ ಕಾಡದ ಇಲ್ಲಿ ಅಂದ ಅಲ್ಪ ಗುಡ್ಡಂಡತ ಅಲ್ಪ ಓಲಾ ಕೋರಿ ಉಂಡ ಪಂದ್ ನಾಡು ಅಂದ ಅವ್ವೇ ಕುದಿಕೆ ಎಂಡ ಎಂಕ್ ತೋಜುಂಡು ಊರುಂಡಿಯಾ ಕುದಿಕೆ ಉಂಡಾಲೆ ತೋಜುಂಡಿಗೆ ಗೀತಾಗಿ ಬೇರೆ ವಿಷಯ ಎಂದ್ರ ಇಲ್ಲಿ ಬೇರೆ ವಿಷಯ ಇಲ್ಲ ಅಲ್ಲ ನಾಳೆ ಎಂದ್ರ ಬಂಡು ನೋಕ ಇಂದು ಮಂಗ ಬಂತು ನಾಳೆ ಎಂದ್ರ ಬಂಡು ಆನೆ ಬಂಡ ಅದೆಲ್ಲ ಬಂಡ ನೋಗ್ರೆ ಎಂದ್ರೆ ಕರಿ ಇದಿಲ್ಲ ನಕ್ಕು ಮೀನು ಐಲೆ ಇಕ್ಕೆಂದ್ರು ಹಾಯ್ ಅಕ್ಕ ಬೇಗ ಊಟ ಮಾಡಿ ಮತ್ತೆ ಮನೆಯಲ್ಲಿ ಮಂಗ ಬರಬಹುದು ಮಂಗ ಬಂದರೆ ಮಾತಾಡ್ತೇನೆ ಇವತ್ತು ನಾಳೆ ಬಂದರೆ ಕಟ್ಟಿ ಹಾಕ್ತೇನೆ ಸಚಿನ್ ಅವರಿಗೆ ಮಂಗ ಬೇಕಂತೆ ಮನು ನಮ್ಮ ಇಚ್ಚ ಮಂಗೆ ತಿನ್ಪಿರತ್ತೆ ಮಂಗೆ ಮಂಗೆ ಸಾವು ಮೂಕಿಗೆ ಮಂಗೆ ಬಂಡ ಕರ್ಮ ಮೂಕೆಗೆ ಬಂದು ಜಾಸ್ತಿ ಇನಿ ಮಂಗನೆ ಕಂಟೆಂಟ್ ಉಂಡು ಅಂದ್ಯಾ ಶೋಭಾ ಸಚಿನ್ ಪೂಜಾರಿ ದಾದೆ ಕಡಗ ಬಡದು ಕನ್ಬೇನಾ ಕುದಿಕೆಲ್ಲ ಅವಡು ನಿಕ್ಕಾವ ಕುದಿಕೆ ಅಯ್ಯೋ ಇನಿ ಮಂಗನೇ ಆಂಡು ದಾದ ಮನ್ಪುನು ನಮಸ್ಕಾರ ಸುರತ್ಕಲ್ ಪ್ರವೀಣ್ ಸನಿಲ್ ಒಂದು ಲೈಕ್ ಕೊರ್ಲೆ ಇಂಚೆನೇ ಉಂಡು ಪರಿವಾಡಿ ಕೋಟ್ಯಾನ್ ಎಂದ್ರಲ್ಲ ನಕ್ಕು ಕುಡುಗು ತಿಳಿಸಾರ್ ಆಮ್ಲೆಟ್ ವಾ ನಲ್ಲೆಲ್ಲ ಕುಡಿಸಾರು ನಲ್ಲ ಒಡಲೆ ಕುಡುಗ್ರದು ನಕ್ಕಿಷ್ಟ ಸಾರು ಬುಕ್ಕೊಂಜಿ ಮಂಗೆ ಎಂಕ್ ಕೊರ್ಲೆಕ್ಕ ಎಲ್ಲ ಬತ್ತನ ಕೊರ್ಪೇವ ಪಂದ್ ಮಂಗಡ ಓಂ ನಮ ಶಿವಾಯ ಹಾಯ್ ಓಂ ನಮ ಶಿವಾಯ ಒಂದು ಲೈಕ್ ಮಾಡ ಪೂಜಾರ್ಲೆ ತಿನ್ಪೇರು ಮಲಯಾಳದ ಕುಡಿ ಇಜ್ಜಿ ಮಲಯಾಳದ ಕುಡಿ ತಿನ್ಪ ಬ್ಯಾತದ ಕುಡಿ ತಿನ್ಪೇರು ಗೊತ್ತಾಂಡೆ ಅಂದು ಬ್ಯಾತದ ಕುಡಿತು ಅಂತ ಗೊತ್ತಾನೆ ಹಾಯ್ ಮ್ಯಾಂಗ್ಳೂರು ಮೋಹನ್ ದಾಸ್ ಮ್ಯಾಂಗ್ಳೂರು ಹಾಯ್ ಪ್ಲೀಸ್ ಒಂದು ಲೈಕ್ ಕೊಡಿಯತ್ತಾ ಮೂಗು ಮುಸ್ಸುಂಟು ವರ್ಪ ಈಗ ಮೂಗು ಕಿರ್ಮುನಿಯ ಏರ ಪಾತಿರುವರೆಲ್ಲ ಸುದ್ದಿ ಏರವು ಎಲ್ಲ ದಾದ ತಿಂಡಿಯಕ್ಕ ಇತ್ತೇನು ಉರ್ದುನು ನೆನೆದು ದೀಪ ದಾದ ಇನಿ ಊಟೊಟ್ಟಿ ಮಂತೆ ಕೋಡ ನೀರು ದೋಸೆ ಮಂತೆ ಎಂಡ ಉರ್ದುಂಡು ಅವೇನು ಅಂತ ನೀಡು ದೀಪ ಐಕೆಲ್ಲ ಕಾಯಿ ಮುಂಚಿ ಶುಂಠಿ ಕೊತ್ತಂಬರಿ ಸೊಪ್ಪು ಪಕ್ಕ ತಾರೆ ತುಂತುಡು ಮಂತ್ ಪಾರ್ದು ಅಡಿಗೆ ಅಂಬಡಲಕ್ಕ ಬಿಡ್ಪೆ ಬೇಸೊಪ್ಪು ಮತ್ತ ಪಾರ್ದು ಲಾಯ್ಕಪ್ಪು ಮಳೆ ಅಂದಕುಲು ಮಂಗೆ ನವಿಲು ತಿನ್ಪೇರು ನವಿಲು ವಿಷ ಉಂಡಿ ಆಯ್ತಾ ಕೇಕಿಲ್ಡು ನವಿಲು ವಿಷ ಉಂಡು ಅವು ಹುಚ್ಚಿನ ಪುರ ತಿಂಗುಡತೆ ಅಂಚ ನವಿಲು ತಿನ್ಪೆರೆಜ ಗೊತ್ತುಜಿ ಆಂಡಕ್ ಮಳೆಯಲ್ಲದಕುಲು ಅತ್ತಿ ತಿನ್ಪಿನಿ ಸಚಿನ್ ಬೇತಕುಲು ತಿನ್ಪಿನಿ ಇವರಿಗೆ ಗೊತ್ತುಂಡದ ಅದನ್ನು ಗೊತ್ತುಜಿ ಬೇತಕುಲು ಗೊತ್ತಾಂಡೆ ಅಕುಲು ಏನು ಎಂಚ ಪನ್ಪುನ್ ಮಾರ ಪಂಡ್ರೆ ಅಪ್ಪು ಜತ ಸರಿ ಅಂಟು ಸರಿ ಎಂದ್ರಲ್ಲ ಎಂದ್ರೋ ಏನುರ್ದ ಪಿಲಿ ಕುಡ್ಲದ ಪಿಲಿக்கு ಕೋಡಿಡು ಊಟ ಆಯ್ತಾ ಊಟ ಆಯ್ತು ಕೈಪುದಾದೆ ಎಂಕ ಕೈಪು ಬಂಗುಡು ಮೀನು ಎಬೆ ಎಂದ್ರೋ ಎಬೆ ನಾಚಿಕೆ ಮುಸುಂಟು ಗೀತಾ ನಿನ್ನ ನಾಚಿ ಮುಸುಂಟ ಕುದುಕೆ ಮಂಗೆ ಎಂಕಲ ಓಲಿ ಪೋಲೆ ಅತ್ತ ಬೊಕ ಅಯ್ಯತ್ತ ಬಣ್ಣಿನಿ ಮಂಗೆ ಎಂದು ಐಕೆ ಬಣ್ಣಿ ಇಕ್ಕೆ ಬನ್ನಿ ತಮಿಳ್ ಬರ್ಪುಂಡ ಇಜ್ಜಿ ಮಳೆಯಲ್ಲೇ ಬರ್ಪುಂಡು ಮಂಗೆ ಮುಸುಡು ಗೀತ ಮುಜ್ಜು ಮಿಸ್ಸುಂಟು ಮನು ಸಚಿನ್ ಗೋಂಗೂರ ಕಪ್ಪೆ ಮುಸುಂಟು ಏರು ಗೆಂಪು ದೀಪಾಲಿಗೆ ಗೀತ
ಎಂಕ್ ಲೆಮನ್ ರೈಸ್ ಸೂಪರ್ ಆಪುಂಡು ಉರ್ದು ಪನ್ಪುನ ಏದೇ ಉದ್ದಿನ ಬೇಳೆ ಉಂಡತೆ ಅವು ಅಕ್ಕ. ಓಂ ನಮ ಶಿವಾಯ. ಗೀತಕ್ಕ ಓಲಾರ್ ಗೀತಕ್ಕ ಸುಬೇಕ್ ಬಂಡೆ ನಾಷ್ಟೆಗ್ ಬಾಲ ಬಾಲ ಬಾ ಬರಂಬತ್ತು ஒரு ಬೇಕರ್ಲಿ ಬರಂಬತ್ತುಗು 1 ಲೀಟರ್ ಪಾಲ್ ಕೊಂಬಾವ ಚಾಯತ್ತಿಗೆ ನಾಲ್ ಪಾಲ್ ಬೇನ್ಲ ಅಂಗಡಿ ಬರಂಬತ್ತು ನಾಳೆ ಪೂಗು ಗುಂಡಲ್ಲಿ ಬರ ಗುಂಡಲ್ಲಿ ಬರಂಬತ್ತು 1 ಲೀಟರ್ ಪಾಲ್ ಪಿನ್ನೆ ಬೇಕರ್ ಎಂದು ತಿನ್ನೋ ಕೊಂಬ ನಿಕ್ ಖಾಲಿ ಅಂಬಡೆ ಕೊಡ್ತೇಂಗ ಆಯ್ತಾ പിന്നെ ನೀನು ಅದು ಕೊಂಬ ಆಯ್ತಾ ನಾನು ಚಾಯ್ ಹಾಕಿಟ್ಟು ಬೇಕರ ನಿಕ್ ಲೈಕ್ ಡನ್ ಥ್ಯಾಂಕ್ ಯು. ನವಿಲು ಉಚ್ಚುನ್ ತಿಂದೆಂಡ ನವಿಲ್ದ ವಿಷ ಇಪ್ಪುಡೆ ಉಪ್ಪುಡತ ನವಿಲು ಉಚ್ಚುನು ನಿಂಗುಡತೆ ಆಯ್ತ ನೆಟೆ ಈತ ಕೆಕ್ಕಿಲದ ಬತ್ತೆ ಈತ ತಿನ್ಪುಜೇರಿಗೆ ಬಕ್ಕ ಬಂಜಿದ ಭಾಗ ಅಂತ ತಕ್ವೇರು ಸೈಡ್ ತಿನ್ಪೇರಿಗೆ ಗೊತ್ತಿಜ್ಜಿ ನವಿಲು ನಮ್ಮ ರಾಷ್ಟ್ರ ಪಕ್ಯತೆ. ಉಫ್ ದೇವರೇ ನನ್ನ ಅಳಿಯ ಹೇಗೆ ಇದ್ದಾನೆ ಶೋಭಕ್ಕ. ಗೀತಾ ಎನ್ನಗೆ ఎక్కువ ఎక్కువలే కోరిద కోరిడ్ల విష ఉండు కోరిడు విష ఇజ్ಜಿ కోరి ಉಚ್ಚಿ ತಿನ್ಪುಜಿ ಅತ್ಯ ಅಲಿಯ ನಿದ್ದೆಮ್ಮ ಅಲಿಯನಿಗೆ ನಿದ್ದೆ ನಿಶ ಅಂತ ಅಂದೆ. ಗೀತಕ್ಕ ವೇಣೂರ್ ಸಿಟಿಯ ಶೋಭಾ ಹಾಯ್. ಸುಪ್ರಿಯಾ ಶೋಭಕೋಟ್ಯಾನ್ ಶುಕ್ರಿಯಾ ಶೋಭಕೋಟ್ಯಾನ್ಗೆ ಹೆಂಗೋ ಪೀಚೋಜು ನೈಕ್ ಪ್ರಿಯಾ ಬನ್ನಿ ಅಲೇ ಭಾರತಕ್ಕ ಮುಲ್ಪ ಮಂಗೆ ಬತ್ತೀನಿ ಕೋಲಿಯಾ ಅರ್ಸಿ ಸೂ ಸಚಿನ್ಗೆ ಪನ್ಪಿನಾಲ್ ಮಂಗೆ ಯಾಕಂದ್ರೆ ರಡ್ಡು ಮಂಗೆ ಬೈದು ನೆನ್ನ ಇಲ್ಲ ರೈಟ್ ಒಂಜಿ ಏರಿ ಅರ್ಸಿ ಒಂಜಿ ಏರಿ ಕೂಡ ಒಂಜಿ ಏರಿ ಅರ್ಸಿ ಪಾಪ ಮಂಗೆ ಮಲ್ತನತ ಸಿಟಿಗೆ ಎಂಕನ ರಿಕ್ಷಾದ ಒಂಜಿ ಮಂಗೆ ಒಯ್ದುಂಡೆ ಹರ್ಷಿತ ಹಾಯ್ ಹರ್ಷಿ ಮುಜ್ಜಿ ಓ ಎಂದ್ರು ಗುರಂಟಿಯಾ ಗ್ಯಾರಂಟಿ ಉಂಟಾ ಆಯ್ತಾಯ್ತು ಬಾ ನೀನು ಅವು ಮುಜ್ಜಿ ಮಂಗೆತ್ತು ಅತ್ತ ಮುಜ್ಜ ಎಂಕ ತಾನೆ ಗೊತ್ತಿ ಆ ಮಂಗೆ ಬನ್ಪುನಿ ಹರ್ಷಿ ಗಲಿಗೆ ಗೊಂಜಿ DP ಫೋಟೋ ಚೇಂಜ್ ಮಲ್ಪೋಡು ಆಲ್ ಮನ್ಪುನ್ ದಯ ಗೊತ್ತುಂಡ ಆಲ್ ಮನ್ಪೊಡು ಆಲ್ ಇತ್ತೆ ಇಂಚ ಪಾಡ್ಯಲ್ಲ ನನ್ನ ಆಲೆಗ್ ಆಲತ್ತೆ ನನ್ನ ಫೇಮಸ್ ಆಪಲ್ ಅಲ್ನ ಫೋಟೋ ಪೂರ ದೆತ್ತದು ಮಾತೆರೆಗ್ಲ ಪಾಡೋಡ್ಚ ಐಕೋಸ್ಕರ ಇಂದು ಬಂತೀನಿ DP ಪಾಡೆ ರೆಡ್ಡೆ ಫೋಟೋ ಪಾಡು ನಿಕ್ಲ ಪಾಡ್ರಂಡ ಅಲ್ನ ಫೋಟೋ ದೆತ್ತದು ಪಾಡು ಅವ್ರಿ ಆಯ್ ಮುಜ್ಜು. ನನ್ನ ಅಳಿಯ ಎಷ್ಟನೇ ಕ್ಲಾಸ್ ಇವಾಗ ಶೋಭಾ ಅಕ್ಕ ಅಜ್ಜಿ ಶೂಟಿರ್ನ ಕುಲ್ಲೆವರ ವೇಣೂರ್ ಸಿಟಿ 10 ಗೀತಕ್ಕ ಬಕೋಲಿಯ ಶೋಭಾ ನಿಗೆ ಗೊತ್ತುಂಡ ಫಸ್ಟ್ ಸ್ಟ್ಯಾಂಡರ್ಡ್ ತಮ್ಮ ಅಂದಿಯೇ ಸಿಟಿಗೆ ಗೀತನ ಅರ್ಷಿ ಗೀತಾ ಒಂಜಾರು ಕುಡೊಂಜಿ ಲವರ ಐಟು ಪೊನ್ನೂರು ಆನ್ಲ ಎತ್ತಿನಿಯ ಯಾಕಡೆ ಕರೆಂಟ್ ಶಾಕ್ ಹಾಕಿನಿ ಏರಿಗ ಮುಜ್ಜು ಅಸಾಮವೇ ಮುಜ್ಜು ಅಸಾಮ್ ಓ ಮುಜ್ಜು ಅವಸಮ್ ಕುಡಂಜಿ ಏರಿ ಕುಡಂಜಿ ಏರೊಂದು ಗೊತ್ತಿಜ್ಜಿ ಅವ ಮನು ಬಜಿ ಪೋಕುರಿ ಅತ್ತೆ ಭಾರತಿ ಪೋಕರಿ ಮಂಟೆ ಬಾಲನ ದಾದ ಅರ್ಸಿ ಅಸಾಮ್ ದಾದನ ಗೊತ್ತಿಜ್ಜಿ ಈ ಲೈವ್ ಯಾನು ಒರ್ತಿ ಮಾತ್ರ ಪಾಪತೆ ಈ ಪಾಪತ ನಿಕ್ ಬಾಯಿಗೆ ಬಿರಿಯಲಿಗೆ ದಾದ ಬಾಯಿಗೆ ಬಿರಿಯಲ್ ಕೊಡ್ದಲ್ಲ ನಿಕ್ ದಾಲ ಗೊತ್ತಿಜ್ಜಿ ಅಗ್ಗೆರೆಲ್ಲ ಒಂಜಿ ಅರ್ಶಿ ಕುಡೊಂಜಿ ಲವರ ಅವ ಅರ್ಶಿ ಬುಕೋಯಾನ್ ಅಂಚ ಈ ಒತ್ತಂಡ ಅರ್ಶಿ ಶೋಭ ಒತ್ತಂಡ ಅಲ್ಲಿಗೆ ಅಲ್ಲ ಅರ್ಶಿಲಾಗೆ ಬರ್ತೀನಿ. ನಮ್ಮ ರಾಷ್ಟ್ರೀಯ ಪಕ್ಷಿ ಕಾಗೆ ಅಲ್ವಾ ಕಾಕ ಅನ್ನುತ್ತಾ ಲಾಸ್ಟಿಗೆ ಅಕ್ಕ ಅನ್ನುತ್ತೆ. ಹೌದು ನೀವು ಹೇಳಿದ್ದು ಸರಿ ಆಯ್ತಾ ನಿಜ ಅದು ಒಳ್ಳೇದಾ ಈಗಲ್ಲ ಲೈಕ್ ಕೊಟ್ರ ನೀವೆಲ್ಲ ಹೂ ವನಿತಕ್ಕ ಬತ್ತಲ್ಲ ವನಿತಕ್ಕ ನಮ್ಮ ವನಿತಕ್ಕ ಬಂದ್ರಲ್ಲ ಸಚಿನ್ ಅಲ್ಲ ಸೋಬು
ಆ ತೆರುಪಿ ಚಿಪ್ಪಿ ಉಂಡಾ ಕೊರ್ಲೆ ಚಿಪ್ಪಿಯಾ ತಾರೆದ ಚಿಪ್ಪಿ ಬೋಡ ಗೋಣಿಡು ಕಾಸು ಕೊರ್ಪಾರ ಗೀತು ಅರ್ಸಿ ಡೋಂಟ್ ಫೀಲ್ ಸ್ಯಾಡ್ ಯು ಆ್ಯಂಡ್ ಮೀ. ಅಕ್ಕ ನಾನು ನಿಮ್ಮ ಪಕ್ಕದಲ್ಲಿರುವ ಆಟಿಕೆ ಕಾರಿನ ಜಾಲಿದ ಹೋಗ್ಬೇಕು, ದಯವಿಟ್ಟು ಆಟಿಕೆ ಬೇಗ ತಲುಪಿಸಿ. ಓ ಅದುವಾ, ಅದು ಒಂದು ಕಾರು, ಅದು ಇದುವಾ ಎಂತ ಅದು ಸೌಂಡ್ ಬಾಕ್ಸ್. ಮತ್ತೆ ಒಂದುಂಟಲ್ಲಿ ಅದರ ಪಕ್ಕದಲ್ಲಿ ಇದು ಉಂಟೆಂತ ನೋಡು, ಅದೆಂತ ಗೊತ್ತುಂಟ, ಒಂದು ತಾರ್ ಉಂಟು. ನನ್ನದು ಡ್ರೀಮ್ ಆಯ್ತಾ ತಾರ್. ನೆಕ್ಸ್ಟ್ ನಾನು ತೆಗಿಬೇಕಾದ್ರೆ ತಾರ್ ತೆಗಿಯೋದು, ಅದಕ್ಕೆ ಅದು ನನ್ನ ಡ್ರೀಮ್, ತೆಗಿಬೇಕು. ಹಂಗೆ ತೆಲಿಪ್ಲೆ ನಿಗುಲವಾ ಅಕ್ಕ ಮನು ಪಾಪ ಅಲ್ಲ ಪಾಪಿ. ಯಾಕೆ ಹೆಜ್ಜೆನು ಮನೆಗೆ ಪಾಪಿ ಹೇಳಿದು? ಹಾಂ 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 ಎಂಕು ಕುರ್ಚಿ ಹಾಲುಂಡ ಹರ್ಷದಾದ ತಿಳಿಪುಣಿಯಾ ಶಾಕ್ ಹಾಕಿನ ಎನ್ನ ಲವ್ವರಿಗೂ ಪೊನ್ನು ಮಂಗೆ ಸೈಂದು ಯಾನ ಆನು ಇದ್ಯಾರು ಒಂಚು ಕಾಲ್ ಬರ್ತಿತ್ತು ಪಾತೆರೊಂದಿತ್ತೆ ಅಂದವೇ. ಯಾಕೆ ಪಾಪಿಯವರು ಎಸ್ಗೆ ಅರ್ಶಿ ಎಂತ ನೆಗಳುದು ಶಾಕ್ ಹಾಕಿನ ಎನ್ನ ಲವರ್ಗು ಪೊನ್ನು ಮಂಗೆ ಸೈಂದು ಯಾನು ಆನು ಪಾಪ ಸೈದಿಜಿ ಮಾರ್ರ ಒರಿದು ಎಂಕ್ ಬಡಾಪುಡು ಕಾರಂದು ಉಂಡರೆ ನಿಕುಲು ಮಾತಾ ಯಾನುಂತಿಜ ಈರು ಗಡಿ ಗಡಿ ಮುಂಕು ಪತ್ತನ ದಾಯೆ ಮುಂಕು ಬುರುಂಡ ಅತ್ತಿಯ ಎಂಗ ಕಿರ್ಮುಂಡು ಮೂಕು ಏರ ನೆರೊಂದುಲ್ಲೇರು ಎಂಕ ಅರ್ಚಿ ಅರ್ಚಿ ಪನೊಂದುಲ್ಲೇರು ಸಚಿಲ್ನ ಬಕ್ಕ ವನಿತಲ ಶೋಭು ಲವ್ ಯುಗೆ ಮೋಲು ಗಡಿ ಗಡಿ ಲವ್ ಯು ಅಕ್ಕು ಮಿಸ್ ಯು ವನಿತಾ ಸೇ ಹಾಯ್ ಈ ಒಂಜಿ ಎಂಚಿನ ಮಲ್ಪುನು ಮಾರ ಶೇ फोर मार रहा है शोभा जी लाइक तंडे तार ಎಂದುಕೊರು
ಓಕ ಆಯ್ತಾಯ್ತ ತಾರೆಡ್ಕ್ರೆ ಉಂತುಲೆ ಪಿರವರ ಉನ್ಪೆ ಒನಸ್ ಮಲ್ಪು ಹೆಲೋ 7:30 ಉಂತಿನಿ ಜೋರ್ ಬಡಾಪುಣ ಅಂದು ಮ್ಯೂಟು ಫೋನ್ ಬರ್ತೀನಿ ಅಂಚ ಹಾಯ್ ಮ್ಯೂಟು ಪೋಂಡೈತೆ ಮ್ಯೂಟು ಈಗ ಪಂತರ ಅಭಿನಯ ಆ ಅಪ್ಪ ತಾದೆಯ ನಮ್ಮಕ್ಕ ಚಿನ್ನದ ಅಕ್ಕ ಪಾಪಿ ಅಲ್ಲ, ಅವಳನ್ನು ನಾನು ಚಿನ್ನದ ತೊಟ್ಟಿಲಲ್ಲಿ ತೂಗಬೇಕು. ಗುಡ್ ನೈಟ್ಗೆ ಗೀತಾ ಅಕ್ಕ. ಹರ್ಷಿತಾ ಸಿಸ್ಟರ್ ಲೈವ್ ಮಾಡ್ತಾರಾ? ಹೌದೌದು ಮಾಡ್ತಾಳೆ ಆಯ್ತಾ ವನಿತಕ್ಕ. ಹೌದು ನಿಶಾಂತ್ ಮಾಡ್ತಾಳೆ. ಹರ್ಷಿ ದಾನಿ ಯಾನ ಮೂಜಿ ಲೈವ್ ಬಲಿ ಬರೋದಿಲ್ಲ ಮಿತ್ತದು ಭಾರತ ಕೌಲೇರು ಅಡೆಗ್ ಸ್ಕಾಲ್ ಮಲ್ತಂಡ ಯಾನ್ನ ಲೈವ್ ಆಯ್ತಾ ತೀರ್ತು ರೇಷ್ಮಾ ಲೈವ್ ಅವರ ಏತ್ ಬಚ್ಚಿಡು ಹರ್ಷಿ ನಿಲ್ಲು ಬಂತಾಳು ಎಂಕ್ರಪ್ಪ ಫೋನ್ ಬತ್ತನ ಎಂಡ ಬೇತೆ ಫೋನ್ ಇಜ್ಜಿ ನೆಟ್ಟೆ ಬರಡು ಹೋದ ನೈಕ್ ಮೀಟ್ ಬಂದವೆಂದೆತ್ತೀನಿ ಏಪಯ್ಯ ಲೈವ್ ಶೋಭಾ ಲೈವ್ ಮನ್ ಪೂಜಲ್ಗೆ ದಾದ ಶೋಭಾ ಇದೇ ದಿನ ಲವರ್ದ ಪುಂಡಿ ಬೇಯ್ಪೈನ ನನ್ನ ನಿದ್ರೆ ಬರು ಎಂಕ್ ಬಟ್ ನೈಟ್ ಶಿಫ್ಟ್ ಡ್ಯೂಟಿ ಅಬ್ಬಾ ದೇವರೇ ಒಕ್ಕಡೆ ಮಾರೈತಿ. ಯಾವ ಊರು ನಿಮ್ಮದು? ನಮ್ಮದು ಮಂಗಳೂರು ರಘು ಅವರೇ, ನಮ್ಮದು ಮಂಗಳೂರು. ಹರ್ಷಿತಾ ದಾನಿ ತರೆಕಾಯಿ ಬತ್ತತೀನಿ ಪೂಜಾರ್ಲ ಸರ್ ಉಳ್ಳಾರಿ ಆಯೇ ಮಗೆ ಕಾಲ್ ಮಂತದ್ದು ಕಾಸುಂಡ ಪಾಡ್ಲೆ ಅಕೌಂಟ್ ಒಂದು ಫ್ಯಾನ್ ಹರ್ಷಿ ಹತ್ತಿ ಆಯ್ತನಾ ಪುಂಡಿ? ಯಾರದು ಪುಂಡಿ? ನನಗೆ ಯಾಕೆ ಹೀಗೆ ಮೂಗು ಕಿರ್ಮುದು? ಯಾರ ಬೈತಿದ್ದಾರೆ ನನಗೆ. ಎಂಕ್ ಗೊತ್ತಿಜ್ಜಿ ನೆನಪಿನ ಬಂದು ಎಂಕ್ಲೇನ ಟೈಮ್ ಮಾತಾ ಪುಂಡಿ ಇಜ್ಜಾಡು ಎಂಕಲ್ಲ ಟೈಮ್ ಮಾತಾ ಪುಂಡಿ ಮನ ಬೇರೆ ಇಜ್ಜಿ ಪುಂಡಿಗೆ ಪೋಯರೆಗೆ ಇಜ್ಜಿ ಇಟ್ಟದಕ್ಕಲು ಪುಂಡಿ ಇಜ್ಜಿ ಅಂದ ಮದುವೆ ಲಾಪಚೇರು ಪುಂಡಿ ಅರೆಪುದ ಪುಂಡಿಯ ಪುಂಡಿ ಅತ್ತ ಪುಂಡಿ ಶೋಭನ ಲೈವ್ ಇಜ್ಜಿ ಶೋಭಾ ಯಾಂಕ್ ಟುಗೆದರ್ ದಿ ಒಡಿಯಾ ಎಂಕ್ ಟುಗೆದರ್ ದಿಂದ ಓದರ ಆಪುಜಿ ಎಂಕ್ ಓದರ ಆವೋಡು ದಯ ಬಂಡ ಇಟ್ಟು ಟ್ರಾನ್ಸ್ಲೇಷನ್ ಕಷ್ಟ ಆಪು. ಬಾಯ್ ಅಕ್ಕ, ಬಾಯ್ ಸಲೀಂ. ಎಂದ್ರ ಚೆಲ್ಡೋ ನಂಗಲು ನಮ್ಮವರು ಬಂದಿಲ್ಲ ಲೈವ್ ಬಿಡಲ್ಲ ಲೈವ್ ಮಾಡೋಕ್ಕೆ. ಯಾನು ಪುಂಡಿ ಬೈಪವಜ್ಜಿ ಸಚಿನ್ ಲೆಕ್ಕ. ಅಕ್ಕ ನಿಮ್ಮ ತಂಗಿ ಮಗ ಚೆನ್ನಾಗಿದ್ದಾನ? ಕಾಲ್ ಮಾಡ್ತಿದ್ದಾರೆ ನಿಮಗೆ? ಹೌದು ನಿಶಾಂತ್, ಕಾಲ್ ಮಾಡ್ತಾ ಇರ್ತಾನೆ, ಬೆಳಿಗ್ಗೆ ಸಾಯಂಕಾಲ ಮಾತಾಡ್ತೇನೆ. ಶೋಭಕ್ಕ ಈರು ಭಾರತಿ ಅಕ್ಕನೊಟ್ಟು ಟುಗೆದರ್ ಜಾಯ್ನ್ ಅಲ್ಲಿ ಎಂಕುಲು ಆತರ 2 ಜನ ಶೋಭಾ ಬೈದಲು ಏರು ಮಾತ ಬೈದೇರು ಬಂಡ್ರೆ ಆಪುಜಿ ಲೈವ್ ಬೈದೇರಿ ಆ ಮಂದೆ ಎಂಕ್ ಓದರೆ ಬಂಗಾಪು ಓದರೆ ಆಪುಜ ಐಟ್ ದಾದ ಯಾರ್ಸಿ ಟ್ರಾನ್ಸ್ಲೇಷನ್ ಬರ್ಪುಜ ಐಟ್ ದಾದ ಅರಬಿದ ಮಾತ ಬರ್ಪುಂಡು. ನೋ ಇರ್ತೇನೆ ಇವಾಗ ಮೂಕುಗೆ ಅಂದೆ ಅತ್ತೆ ಹರ್ಷಿ ಹೌದಾದೆ ಟ್ರಾನ್ಸ್ಲೇಷನ್ ಬರ್ಪುಜಾತ ಸಚಿನ್ ಅವರ ಆಫೀಸ್ ಮಲ್ದ ಮಸ್ತ್ ಟೈಮ್ ಆಂಡ್ 5 minutes ಮಾತ್ರ. ಸುಮಾರು ಜನ ಬೈದಿರ ಐಕ್ ಎಂಕ್ ದೀವೋಡು ಮನ್ಕೊಡು ಯಾನ್ ಟುಗೆದರ್ ದಿ ನರ್ಸಿ ಜಾಯ್ನ್ ಅಲ್ಲ ಇಜ್ಜಿ ಟುಗೆದರ್ ಪಾಡಂಡ ಇಂಗ್ಲೀಷ್ ದೇ ಬರ್ಪು ಐಕ್ ಕುಡಂಜಿ ಮೊಬೈಲ್ ಬೋಡಿಯ ಇಜನ ಏರಾಂಡಲ್ಲ ಟುಗೆದರ್ ಲೈವ್ ಬತ್ತು ಓದೋಡು ಎಂಕಾಪುಜಿ ಓದಾರೆ. ಆಗಿದ್ರೆ ನೆಕ್ಸ್ಟ್ ದಸರಾ ರಜಕ್ಕೆ ಮತ್ತೆ ಬರ್ತಾನಕ್ಕ. ದಸರಕ್ಕೆ ಆದ್ರೆ ಬರ್ತೇನೆ, ಇಲ್ಲಾಂದ್ರೆ ಡಿಸೆಂಬರಿಗೆ ಕ್ರಿಸ್ಮಸ್ ರಜೆ ಉಂಟಲ್ಲ ಆಗ. ಉಮೇಶ್ ಬೈದೆ ಬಕ್ಕ ನಮ್ಮ ದೀಪು ಬೈದೆ ಅರ್ನ ಒಟ್ಟಿಗೆ ಹೊರ ಇಂಬೇರು ಟುಗೆದರ್. ಯಬಾ ದೇವರೇ ಎಂಕ್ ಸಾಕಾತನ ಕುಲೆ ಕುರಿತು ನೈಟ್ ಕುಲೆ ಅಂದು ಉಮೇಶನ್ ಇಡದ ಫಸ್ಟ್ ಮನಗ ಎಂಕ್ ಸಾಕಾತನ ಎಂಕ್ ಬರ್ಸಿತ್ತೀನಿ ಕುಲೆ ತಗಾಟ ಅದ್ಯ ಹಚ್ಚಿ ಕುಡಂಜಿ ಮೊಬೈಲ್ ಓಡು ಯಾನ್ ಟುಗೆದರ್ ಮನ್ಪೆ ಜಾಯ್ನ್ ಆಲೆ ಆಪರ
ಆ್ಯಂಡ್ ಟುಗೆದರ್ ಲೈವ್ ಮನ್ಪೆ ಓದರ ಜನ ಬೋಡು ಎಂಕಾಪಜಿ ನಿಖಿಲ್ ಓದು ನಾಂಡ ಆ್ಯಂಡ್ ಟುಗೆದರ್ ದೀಪೆ ಏರ ಬರ್ಪೇರು ಎಲ್ಲ ಹಿಂಗೆ ಪಗೇಲ್ ಬರ್ರೆ ಪುರ್ಸೊತ್ತೇದಿ ಪೂಜೆ ಮಾರ ಲೈವ್ ಕರ್ಮ ಏತ್ ಬೇಲೆ ಬಂದ್ರೆ ಯಾವ್ಜಿ ಏ ಗೀತಾ ಪೋಯಿನಾ ಗೀತಾ ತಪ್ಪುಲೆವ ವನಿತಕ್ಕಾಗೆ ಶೋಭಾ ಮೂರ್ತಿ ಬತ್ತು ಪೋಯಿನಾತ ಜಾಸ್ತಿ ಪಾತೆ ಎಣ್ಣೆಜಿ ಲೈಕ್ ಡನ್ ಓಕೆ ಬಾಯ್ ಬಂದು ಪೋಯಿ ಶೋಭಾ ಬಂಡದು ವನಿತಕ್ಕ ಎತ್ತು ಪೋಯಿ ಬರ್ಪುಜೇರು ಅರ್ಶಿ ಓಲ್ಲ ಶೋಭು ಅರ್ಸಿನ ಫೋನ್ ಮಸ್ತ್ ದೂರಡು ಬರ್ಪಿನಿ ಗೊತ್ತುಂಡ ಅರ್ಶಿನ ಫೋನು ಮಸ್ತ್ ದೂರಡು ಬರ್ಪಿನಿ ಗೊತ್ತುಂಡ ಪಂಡ ಹಾಗಿದ್ರೆ ನಾಳೆ ಬೆಳಿಗ್ಗೆ ಏನು ತಿಂಡಿ ಮಾಡೋದಕ್ಕ ನಾನು ಉದ್ದಿನ ಬೇಳೆದು ಅಂಬಡೆ ಮಾಡಿ ಚಟ್ನಿ ಮಾಡ್ತೇನೆ ಚಟ್ನಿ ಮತ್ತು ಅಂಬಡೆ ಲೆಮನ್ ರೈಸ್ ಉಂಡದು ಅದು ಗೊತ್ತುಂಡ ಕಡಲೆಬೇಳೆ ಮತ್ತು ಪಾರೊಡಿಯ ಶೋಕ ನಿಶಾಂತ್ ಲೈಕ್ ಕೊಟ್ಟಿಯ ನೀನು ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಗೊತ್ತುಂಟ ಅವರೆಲ್ಲ ಲೈಕ್ ಕೊಡಿ ಆಯಿತಾ ನಾನು ವಿಡಿಯೋ ಮಾಡಲಿಲ್ಲ ಇನ್ನು ಮಾಡಬೇಕು ನೋಡಬೇಕು ಅರ್ಶಿ ಕೊಲ್ತ ಫೋನ್ಯಾ ಅರ್ಶಿನ ದೂರಡು ದಾದ ಫೋನು ಪಾದಾದಿಕ್ಕೆ ಮುಂದೆ ಕಾರ್ಬರ ವನಿತಕ್ಕ ಗೊತ್ತಾಂಡು ಗ್ಯಾರೆ ಅಂದರೆ ತೂತು ವಡೆನಕ್ಕ ತೂತು ವಡೆ ಅಲ್ಲ ರೌಂಡ್ ಬರುತ್ತಲ್ಲ ಉದ್ದಿನ ಬೇಳೆ ಅಂಬಡೆ ಅದು ಮಾಡೋದು ತೂತೊಡೆ ಮಾಡಲಿಕ್ಕೆ ಆಗಲ್ಲ ಅದು ಎಂಥದ ಹಿಡಿತದೆ ಕೈಯಲ್ಲಿ ಎಣ್ಣೆ ಎಲ್ಲ ಹಾಕಿ ಮಾಡಬೇಕು ಇಲ್ಲಾಂದರೆ ರೌಂಡ್ ಮಾಡಿ ಎಣ್ಣೆಗೆ ಬಿಡ್ತೇನೆ ಗೋಲಿ ಬಜ್ಜಿ ಮಾಡ್ತಾರೆ ಅದೇ ಥರ ತಿನ್ನಲಿಕ್ಕೆ ಆಗ್ತದೆ ಹೇಗೆ ಸಹ ಇತ್ತ ದೀಪಕ್ಕಿಜ್ಜಿ ದೀಪಕ್ಕಿಜ್ಜಿ ಆಯ್ ಓಡೇಬೋತೆ ಎಂದೇ ಗೊತ್ತಿಜ್ಜಿ ಮಾರ ದೀಪಕ್ಕೆ ಇತ್ತೆ ಸುಮಾರು ಜನ ಮಿಸ್ಸಿಂಗ್ ಮಸ್ತ್ ಎಣ್ಣೆಲ್ಲ ಹಿಡಿತಿರಾಗ ಪೂರಾ ಮಿಸ್ಸಿಂಗ್ ಆಗ್ತೈತೆ ಅದಂದೆ ಗೊತ್ತಿಜ್ಜ ಒಂಜಿ ಆನೆ ಒಂಜಿ ಗಲಾಟೆ ಆಗ್ಬೇಕು ಏರ್ಲಿಜ್ಜೆ ಅಲೆಗೆ ಕವಿತಾಗ ಟೈಮ್ ದಿಕ್ಕುಜ್ಜಿಯ ಬರ್ರೆ ಪನ್ಪಲ ಬರೋಡು ಬಂದೇನು ನೆಟ್ವರ್ಕ್ ಇಜ್ಜಲೆ ನೆಟ್ವರ್ಕ್ ಇಶ್ಯೂನಲ್ಲಿ ಅಂದೇ ಶೋಭಾ ಮಾತಾ ಬ್ಯುಸಿ ಮಾತೆಲ್ಲ ಬ್ಯುಸಿ ಇತ್ತೆ ಅಲ್ಲೇ ಗಂಟೆ ಬರ್ತಾಂಡು ಹಾಗಿದ್ರೆ ನೈಟ್ನಲ್ಲಿ ಉದ್ದಿನ ಬೇಳೆ ರುಬ್ಬಿ ಪೇಸ್ಟ್ ಮಾಡಿ ಇಡಬೇಕಕ್ಕ ಇಲ್ಲವಾ ಎಂತ ಗೊತ್ತು ನಾವು ಈಗ ನೀರಿಗೆ ಹಾಕಿರ್ತೇವೆ ಬೆಳಿಗ್ಗೆನೆ ಕಡಿದು ಆವಾಗಲೇ ಮಾಡೋದಲ್ವ ಅದು ಉಬ್ಲಿಕ್ಕೆ ಇಲ್ಲ ಉಂಟಾ ಇದು ಆವಾಗಲೇ ಕಡಿದು ಇವತ್ತು ರಾತ್ರಿಗೆ ನಾನು ನೆನೆ ಹಾಕಿದರೆ ಬೆಳಿಗ್ಗೆ ಕಡಿದು ಆವಾಗಲೇ ಮಾಡೋದು ಹೌದು ಎಂಥದ್ದು ಮೌನ ಹೆಜ್ಜಿಗೆ ಮೌನ ಮಿಸ್ಸಿಂಗ್ ಅಕ್ಕ ನಮಸ್ಕಾರ ಸ್ವಾಡಿಂಡ ಸ್ವಾಡಿಜ್ಜಿ ಸ್ವಾಡಿಲ್ಲ ಸ್ವಾಡಿಲ್ಲ ಇರು ನಾನು ಹೊರಗೆ ಹೋಗ್ತೇನೆ ನಾನು ಇದು ತಗೊಂಡು ಹೋಗ್ತೇನೆ ಏ ದೀಪನ
ನಾನು ಹೊರಗಡೆ ಬಂದೆ ಆಯ್ತಾ. ಸಾಡಿಜ್ಜಿ ಓ ವನಿತಕ್ಕ ಕವಿ ಬ್ಯುಸಿಯಾ ಅಂದಿಯಾ ಬ್ಯುಸಿ. ಬಟ್ ಅದು ದೋಸೆ ಹಿಟ್ಟಿನ ರೀತಿ ನೆನೆಯುವುದು ಬೇಡವಕ್ಕ. ಇಲ್ಲವಾ, ಈಗ ನಾವು ಹಾಕಿದ್ರೆ ಇವತ್ತು ರಾತ್ರಿಗೆ ಹಾಕಿದ್ರೆ ಬೆಳಿಗ್ಗೆ ಕಡಿಯುದು, ನಾವು ಗಟ್ಟಿ ಕಡಿಬೇಕು ಮಾತ್ರ. ನಂತರ ಸ್ವಲ್ಪ ಹೊತ್ತು ಬಿಟ್ಟು 10 ನಿಮಿಷ ಬಿಟ್ಟು ಎಣ್ಣೆಗೆ ಹಾಕೋದಲ್ವಾ, ಅಂಬಡೆ ಮಾಡೋದು ಹಾಗೆ ನಾವು. ಹರ್ಷಿ ಜಂಪಿಂಗ್ ಜಪಾನ್ ಪಾಪ ಅಲ್ಲ ಲೈವ್ದಿದ್ದು ಪಾರು ಬರೋದಿಲ್ಲ ಇಂಚಾಲ. ಹರ್ಷಿ ದಾದ ಕತೆ ಮಸ್ತ್ ಉಂಡು ಹರ್ಷಿನ. ವನಿತಕ್ಕ ಪಂಡೇರು ದಾದ ಹರ್ಷಿ ದೂರದ ಫಾಲೋವರಿಗೆ ಅನ್ವರ ಎನ್ನೆಕ್ ರೇಷ್ಮ ಜಂಪಿಂಗ್ ಜಪಾನ್ ದಾಲ ಇಜ್ಜಿ ಬಕಾಲ ಪಂಡಲ್ ದಾದ ನುಂಡುಗೆ ಹರ್ಷಿ ಇತ್ತೆ ಫೋಟೋ ಪಾಡಿ ಅಯ್ಯಿ ನೆಕ್ಸ್ಟ್ ಇತ್ತೆ ಈ ಫೋಟೋ ಎತ್ತದು ಏರ್ಲ ಪಾಡು ಜೇಡ ಯಾವ ಶೋಭಲಕನೆ ಶೋಭನ ಲಂಚನೆ ಅವರ ಫೋಟೋ ಪಾಡ್ದು ಬಾರಿ ಗೊಬ್ಬದಾರೆ ಅಲ್ಲೇನು ಬಕ ಬ್ಲಾಕೆ ಬಂದು ಬಿಡ್ತೀನಿ ಅಂಕುಲ್ ಅಲ್ಲ ಫೋಟೋ ಎಲ್ಲ ಡಿ ಬಿಡಬಾರ್ದು. ಶೋಭಾ ಕೋಟೆಯನ್ನು ಬಂದು ಬೈದೀನಿ ಎಂಡ ಪಾತಿರ್ನು ಮಾರ ಲಾಸ್ಟ್ಗೂ ತಿಕ್ಕದ ಬಾರ್ದೇರಿ ಸರಿ ಅಕ್ಕ. ದೂರದ ನಿಘಂಟ ಆತಿನ ಕೆಲವು ಲೈವ್ ಐಕ್ಕೆ ಇಪ್ಪೇರು ಮಾರಿಲು ಅಂದು ಅವಳ ಎಂಚಿನ ಬೆತೆ ಕಣ್ಣದಲ್ಲ ಅಂದು ಮಾರ್ರೆ ದೀಪಿ ಸ್ಟೋರಿಡು ಪಾಡ್ದು ಲವ್ವರ್ ಪನ್ನೊಂದು ಬಲಿ ಬರ್ಪೇರು ಅಂದು ಅవి ಎಂಚಿನ ಕರ್ಮನ ಆಗ್ಲಿಕ್ಕೆ ಪೊನ್ನನ ಕನ್ನಡು ತೂಯಿಲ್ತು ಪೊನ್ನನ ಕನ್ನಡು ತೂವೊಂದಿಲ್ಲಕ ಮನ್ಪೇರು. ಮೌನ ಬ್ಯುಸಿ ಇರಬೇಕು ಅದಕ್ಕೆ ಲೈವ್ ಬಂದಿಲ್ಲ ಅನ್ಸುತ್ತಕ್ಕ. ಹೌದಾ, ತುಂಬ ದಿವಸ ಆಯ್ತಲ್ಲ, 1-2-3 ದಿವಸ ಆಯ್ತು ಅವಳು ಬರದೆ. ನಿಘಂಟ ಆತಿಜಿ ಡಿಸೈಡ್ ಬಂದು ಉಂಡು ತೂವಡು ಊರಿಗೂ ಬರುಡತೆ. ಓ ಒಂದು ವಿಮಾನದ ಪೋಪು ನಾನಾ ಐಕೆ ಯಾನ್ ಮಂಡೆ ಕಟ್ ಮಲ್ತಿ ಪಾಡ್ತೀನಿ ಮಂಡೆ ಇಜ್ಜಂದಿನ ಹಾಲು ಮಂಡೆ ಇಜ್ಜಂದಿನ ಖಾಲಿ ಜೀವನ ಮಾತ್ರ ಪಾಡ್ದಿದ್ದೀನಿ ಅಲ್ಲಿ ಮಂಡೆ ಇಜ್ಜಿ ದಾದಲ ಅವಳು ನಿಮ್ಮ ಮೊಬೈಲ್ ತಗೊಂಡು. ಹರ್ಷಿ ಕಂಗ್ರ್ಯಾಚುಲೇಷನ್. ಹರ್ಷಿ ಎನ್ನ ಮಗಳನ್ನೆಕ್ಕಲ್ಲ ಲೆಪ್ಪೆ ಬಲಾವ ಮದುವೆಗೆ ಸೋಬಕ್ಕ ಆತಿಜಿ ಎನ್ನ ಮಗಳನ್ನೆಕ್ಕಲ್ಲ ಲೆಪ್ಪೆ ಮಾತ ಬಲೆ ಮದುವೆ ಪುರ ಹರ್ಷಿಗೆ ಬರೋಲಿ ಮುಟ್ಟ ಏನ್ ಅಡ್ರೆಸ್ ಬಂತೆ ಸೀದಾ ಬತ್ತಾಡ ಸುರತ್ಕಲ್ ಬತ್ತು ಫೋನ್ ಮಂತ್ ನಾನು ಡೈರೆಕ್ಟ್ ಬರೋಲಿ. ಹರ್ಷಿ ಬರ್ಕೈ ಏನಕ್ಕೆ ಲೆಪ್ಪಲೆ ಆಯ್ಜಿ ಸಾರಿ ಅಂಚನೆ ಕೂಡ ರಾಲ ಹೆಂಗೆ ಬರ್ಪ ಈ ಆವಡೆ ಶೋಭಾ ಎಂಕ್ಲೆ ಲೆಪ್ಪರೆಗೋಸ್ಕರ ಈ ಕೂಡ ಆವಡೆ ಕುಡರ ರಡ್ನೆ ಸರ್ತಿ ಆವಡೆ ಕಂಡನಿ ಒಂಜೆಪ್ಪಡು ಕಂಡನಿ ಅರೇನೇ ಅಲ್ಲ ಆ್ಯನಿವರ್ಸರಿ ಮನ್ಪುಲಿ ನಿಕಲ್ನ ಎನ್ನ ಮಗಲಿಗೆಪ್ಪ ಅಲ್ಲಿಗೆ ಒಂಜರ ವರ್ಷ ಉಂಡು ನಾನು ಅಕ್ಕ ಬಾಯ್ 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 ಓಂ ನಮ ಶಿವಾಯ ಬಾಯ್ ಆಯ್ತಾ. ಶೋಭಕ್ಕ 25 ವರ್ಷದ ಆಂಡ 25 ವರ್ಷ ಬಾಲೆ ಗಾಜು ವರ್ಷ ಐನಿ 25 ಅಲ್ಲ ಮದಿ 7 ವರ್ಷ ಅಣ್ಣ ಅಂದು ಹರ್ಸಿಗೆ ಅಂದೆ ಇನ್ನ ಮಗಲ್ನ ಬೇಗ ಉಂಡೆ 1 ವರ್ಷ ಅಂದು ಉಂಡು ಬಕ್ಕು ನಿಘಂಟ ಆತನು ಅವು ನಿಘಂಟ ಆತನು ಎಂಗೇಜ್ಮೆಂಟ್ ಮನ್ಪುನ ಬುರ್ಚಿ ಬಂಡದು ಮದುವೆಗೆ ದೀಕ ಅಂದು ಮ್ಯೂಟು ಎಂತ ಮ್ಯೂಟ್ ಇಲ್ಲ ಇಜ್ಜಿ ಶೊಬ್ಬ ಮ್ಯೂಟು ಉಲ್ಲು ಮ್ಯೂಟು ಇದು ಕಲ್ಕೊಂದಿಲ್ಲೇ. ನಾನು ಬಾಯ್ ಅಂತ ಹೇಳಿದರೆ ನೀವು ಹೋಗಿ ಅಂತೀರಾ? ಇಲ್ಲ, ನೀವು ಹೋಗ್ತೇನೆ ಅಂತ ಹೇಳಿದಲ್ಲ, ಅದಕ್ಕೆ ಟಾಟಾ ಬಾಯ್ ಬಾಯ್. ಹೋಗಬೇಡಿ ಆಯ್ತಾ, ಇರಿಯಾ. ನೀವು ಹೋಗ್ತೇನೆ ಅಂತ ಹೇಳಿದ್ರೆ ಎಂತ ಮಾಡಲಿಕ್ಕೆ ಆಗ್ತದೆ, ಆಗೋದಿಲ್ಲ ಅಲ್ಲ, ಅದಕ್ಕೆ ಟಾಟಾ ಅಂತ ಹೇಳುದು. ಎನ್ನ ಫಿಕ್ಸ್ ಮಲ್ಪೊಡ್ತು ಓಡು ನೆಕ್ಸ್ಟ್ ಇಲ್ಲಾಡು ಮಾತಾ ಪಾತೇರೊಂದೇರು ಮದುವೆ ಲೇಟ್
ಇಂದು ಅಕ್ಕ ಉಳ್ಳಾಲ್ ಅಲ್ನ ಆಯ್ನೆ ದೀವೇರು ಅಂದು ಮಲ್ಲ ಅಕ್ಕ ಉಳ್ಳಾಲತ ಅಂಚಿನ ಮಸ್ತ್ ಬರ್ಪ ಅಂದಿ ಅಲ್ಲ ಅಕ್ಕೊಂಡಿಗೆ ಅಕ್ಕ ಕಾಯ್ಬೇಕು ಇಲ್ಲಡಿತ್ತು ಅಂಚೆನತ್ತ ಫಸ್ಟ್ ಮಲ್ಲಾಕ್ಲೆಗ್ ಎಂಕಲ್ಲ ಅಕ್ಕನ ಜೋಕ್ಲೆಗ್ ಅಂಚೆನಾಯಿನಿ 2 ವರ್ಷದ ದುಂಬು ಅಲ್ಲ ಪಲಿಕಾಯಿನಿ ಮೇಘನ ಅದು 2 ವರ್ಷ ಅನ್ನಗ ಮೆಗ್ದಿಗ ಅಲ್ಲ ಡಿಸೆಂಬರ್ ಆಯ್ನು ಮದುವೆ ಮುರಣಿ ನಾ 2 ತಿಂಗ್ 3 ತಿಂಗಳು ಆಯ್ನು ಮದುವೆ ಅಂದು ಡಿಸೆಂಬರ್ ಅತ್ತ ಜನವರಿ ಫೆಬ್ರವರಿ ಮಾರ್ಚ್ ಏಪ್ರಿಲ್ ಮೇ ಆಜು ತಿಂಗಳು ಆಂಡಲೆ ಮದುವೆ ಅದು ನಾನು ನಿಮ್ಮ ಲೈವಲ್ಲಿ ಇರೋ ಬೇಡವಾ ಕುಂದಾಪುರದವರು ಬೇಡವಾ ನಿಮಗೆ ನಾನು ಆ ಥರ ಹೇಳಿಲ್ಲವ ಓಂ ನಮ ಶಿವಾಯ ನಾನು ಆ ಥರ ಹೇಳಿಲ್ಲ ನನಗೆ ಎಲ್ಲರೂ ಬೇಕಾಯ್ತು ನನಗೆ ಎಲ್ಲ ಒಂದೇ ಉಡುಪಿ ಆಗಲಿ ಕುಂದಾಪುರ ಆಗಲಿ ಮಂಗಳೂರಾಗಲಿ ಬೆಂಗಳೂರಾಗಲಿ ಮೈಸೂರಾಗಲಿ ಯಾವ ದೇಶದವರಾದರೂ ಪರವಾಗಿಲ್ಲ ಎನ್ನ ಅಕ್ಕ ಚೂರು ಕಪ್ಪು ಇತ್ತಿನ ಆನ್ಲೆಗ್ ಸಾಧಾರಣದ ಆಪುಜಿ ಕಪ್ಪಣ್ಣದಾನೆ ಯಾನ್ ತೂತೆ ನಿನ್ನ ಅಕ್ಕನ ಕಪ್ಪಣ್ಣ ಲಕ್ಷಣ ಉಂಡು ಅಲೆಗ ನಿಗಂಟ ಆತನಾ ಅಲೆಗ ನಿಗಂಟು ಉಂಡಾ ಈ ಪನ್ಪ ಕಪ್ಪು ಎನ್ನ ಮಗಲ್ ಹಾಲು ಕಪ್ಪು ಕಾವ್ಯ ಕಪ್ಪಣ ಮಸ್ತ್ ಕಪ್ಪತ್ತು ಒಂತೆ ಕಪ್ಪುಲ್ಲಾಲ್ ಎಂಕಲ ಎನ್ನಲಕ್ಕನೆ ಎನ್ನದೊಂದು ಚೂರು ಅದೇ ಆತುಲ್ಲಾಲ್ ಅಲ್ಲ ಲವ್ ಮ್ಯಾರೇಜ್ ಅಕಲ ಲವ್ ದಾದ ಪಂಪನ್ ಕಾಲೇಜ್ ಪೋನಾಗ ಆಂಡು ಅವು ಬಂದೆ ಯಾಶಿ ಇತ್ತದ ಎಡ್ಡೆ ಮನಸ್ಸು ತಕುಲುಂಡತ ಕಪ್ಪು ಬೊಲ್ದು ತೂಪು ಜೇರು ಅತನ ಮನಸ್ಸು ಎಡ್ಡೆ ಎತ್ತನ ಅಂಡ್ ಕಪ್ಪುನ್ ಪತ್ತೊಂದು ಬೊಲ್ದನ್ ಪತ್ತೊಂದಾದ ಸೋಕೇಸಿರ್ದಿಯಾರ ನಿಜ್ಜಾತ ಇಲ್ಲಡೆ ಕುಲೊಂದು ಸಂಸಾರ ಮನ್ಪಾರೆಗತ್ತ ಕಣ್ಣನೆ ಬಿಟ್ಟಿದ್ದೆ ಸಂಸಾರ ಮಂತದ್ದು ಅಕ್ಲೊಂದು ಕಷ್ಟ ಸುಖಟ್ಟು ಉಪ್ಪೋಡು ಪಂಡದತ್ತ ಮನಸ್ಸು ಮುಖ್ಯ ಅಂದ ಕಪ್ಪುನ್ ಪತ್ತೊಂದಾದ ಅಂಪರೆಂಡು ಮೊಲೆಗ್ ಕೆಲವು ತೂಯೇರು ಬೊರ್ಚಿ ಪನೊಂದುಲ್ಲ ನನ್ನ ತೂ ಓಡ್ದ ಈ ಪನ್ ಈ ಬೊರ್ಚಿ ಪಂಡ ಹೆಂಗ್ ಯಾನ್ ಆಪೆ ಈ ಕುಲ್ಲೈಟಿ ಬೊರ್ಚಿ ಹೊಸ ಎಡ್ಡೆ ಬತ್ತಿವ ಕಾಲ ಬನ್ ಹಂಚರೆ ಬನ್ನಿಯ ಅರ್ಸಿ ನಾನು ಶಿವನ ಪುತ್ರನಿಯಾಗಿ ಬಂದಿದ್ದೇನೆ ನಿಮ್ಮ ಲೈವಿಗೆ ತುಂಬ ಸಂತೋಷ ನನಗೆ ನೀವು ಬಂದಿದ್ದೀರಲ್ವ ಬಂದಿಷ್ಟು ಮಾತಾಡ್ತಿದ್ದೀರಲ್ವ ನನಗೆ ತುಂಬ ಖುಷಿ ಆಯ್ತಾಯ್ತಾ ನಿಮ್ಮ ಈ ಮಾತಿಗೆ ನಿಮಗೆ ಇನ್ನೊಂದು ಸರ್ತಿ ನಾನು ಧನ್ಯವಾದ ಅಂತ ಹೇಳ್ತೇನೆ ನಿಮಗೆ ಎನ್ನಲ ಲವ್ ವಾ ಲವ್ವ ಕೂಡ ಡಿಸೈಡ್ ಆತಿಜ್ ಬನ್ಪ ಸೊಬಕ್ಕ ನೀವು ಕಾದಂಬರಿ ಬರೀತೀರಕ್ಕ ಎಂಕ್ ಬರ್ಚಿ ಅನ್ನ ಲೇಟ್ ಎಲ್ಲ ಒಂದೇ ಆಪುಜಿ ಲೇಟ್ ಎನ್ನಲ್ಲ ಒಂದೇ ಆಪುಜಿ ಅಂದ ಇಲ್ಲ ತಮ್ಮ ಅಂತಮ್ಮ ಓಂ ನಮ ಶಿವ ನಿಮಗೆ ಚಾನಲ್ ಉಂಟವಾ ಅವು ತೂಲೆ ತನ್ನತಿ ಗೇಟ್ ಪೂರ ಪಾಡಿನೋ ಹೆಂಗೆ ಬುರ್ಚಿ ಏನಿಟ್ಟು ಎಡ್ಡೆ ಆನುಲು ಇತ್ತಿಂದ ಮಲ್ಪುಡರ್ಸಿ ಮಳೆ ಬರ್ತಾ ಇದೆಯಾ ಅಕ್ಕ ಇಲ್ಲ ನಿಶಾಂತ್ ಮಳೆನೇ ಇಲ್ಲವ ಇಲ್ಲಿ ಎಲ್ಲಿ ಹೋಗಿದೆ ಅಂತ ಗೊತ್ತಿಲ್ಲ ಇಂಕಲೆಂಟು ಪುನ್ನೂಲು ಕಮ್ಮಿ ಕರೆಕ್ಟ್ ನಿಕಲೆಂಟು ಪುನ್ನೂಲು ಕಮ್ಮಿ ಆತ ಭಾರಿ ಲೇಟ್ ಬಕ್ಕ ಮದುವೆ ಆಪಲ್ನ ಮಸ್ತ್ ಲೇಟ್ ತಿಕ್ಕುಜೇರು ನಮಸ್ತೆ ಡಾಕ್ಟರ್ ಅಕ್ಷಯ್ ಅವರೇ ನಮಸ್ತೆ. ನಾನು 6 ಲೈಕ್ ಕೊಡದೆ ನಿಮ್ಮ ಲೈವ್ ಬಿಟ್ಟು ಹೋಗಲ್ಲಕ್ಕ. ಗೊತ್ತಾಯ್ತು ನನಗೆ, ನೀವು ಗೊತ್ತಾಯ್ತಾ? ಈಗ ನೀವು ಹೆಸರು ಚೇಂಜ್ ಮಾಡಿದಲ್ಲ, ಓಂ ನಮ ಶಿವಾಯ ಅಂತ. ಒಳ್ಳೆ ರಾಶಿ ಎನ್ನ ಅನ್ನಗೊಂಜಿ ಪೊನ್ನು ನಾಡದು ಸಾಕಾತುಂಡು ಪೊನ್ನೇ ಇಜ್ಜಿ ಮಾರ್ರೆ. ಇದು ನಿನ್ನ ಅನ್ನಗ್ಲ ಮದುವೆ ಆತಿ ಜಾನಿ, ನನ್ನೆಗೆ ಮದುವೆ ಆಡ ಫಸ್ಟ್ ಮೆಗ್ದಿನ ಕೈಗೆ ಆಯ್ಬೇಕತ್ತ ಅನ್ನ ಹ್ಯಾಪಿನಿ ಮೊನ್ನೆ ಸಾಂಡೆ ಕಜಿಪು ಎಂಕ ಬಂಗುಡೆ ಮಿಮ್ಮಿ ಬಂಗುಡೆ ಎಡ್ಡಾಪ ಬೊಕ್ಕ
ಮಕ್ಕ ಮಹಾರಾಷ್ಟ್ರದ ಒಂಜಿ ಲಾಸ್ಟ್ ಜಾತಕಲ್ಲ ತೂ ಒಂದೇ ಸೀದ ಮಲ್ತು ಕುಂಡಿ ಮಾರ ಹಂಚಿದನ ಸಟ್ಟ ಆತರ ನಿಕ್ಲೆಗ್ ಇತ್ತೆ ಪೊನ್ನುಲು ನಾಡುಂಡ ಬಾರಿ ಬಂಗ ಪಂಡ ದಾದ ಪಂಡ ಅಕುಲು ಅಕುಲು ಲವ್ ಮಂತ್ ಪೋಪುನತ ಮದುವೆ ಅಂಡು ಎಂಚಲ ಅಂದ ಓ ಜಯರಾಮ್ ನೀರುಳ್ಳಿ ನೆಲ್ಲಿಗುರಿಯ ಲೈಕ್ ಕೊಡಿ ಆಯ್ತಾ ಇತ್ತೆ ಆನ್ಲು ಇರುವತ್ತೈನಿಗೆ ಮದುವೆ ಆಪೇರಿಗೆ ಆನುಲೆ ನಂಬರ್ಸಿ ಬೇಗ ಹಾಪ ಮದುವೆ ಇತ್ತೆ ಪೊನ್ನು ತಿಕ್ಕುಜಿ ಅಂದಿಯ ಶೋಭಾ ಎಡ್ಡೆ ಪೊನ್ನುಲ್ಲ ಮಸ್ತ್ ಕಮ್ಮಿ ಇತ್ತೆ ಪೊನ್ನುಲ ಅಕುಲು ಅಕುಲೆ ಆನ ನಾಡುನು ಮದುವೆ ಆಪಿನಿ ಪೋಪಿನ್ ಬಕ ಡಾಕ್ಟ್ರೆ ಎಂಕಲ ಇರುತ್ತಾರ ಮಾಂಡಲ ಹಾಸ್ಪಿಟಲ್ ಸೈಯಂದುಲ್ಲ ಓಲ ಹಾಸ್ಪಿಟಲ್ ಓಲು ಓ ಹಾಸ್ಪಿಟಲ್ ಇದು ನಿಜವಾದ ಡಾಕ್ಟ್ರೇನಾ ಯಬೋ ಅಂಚಪ್ಪ ನೋಡ್ಚಿ ಯಾಲ್ನ ಉಲ್ಲೈಟ್ ಎಂಚ ಬನ್ನ ಅತ್ತಿಯ ಏರ್ ಬನ್ನಿ ಶೋಭ ಬನ್ನ ಸಚಿನ್ ಹಾಗೆ ವೆಲ್ನಕ ವೆಲ್ನಕಡಿ ಅನಿತ್ತಿ ಪಂಡ ಲೆಕ್ಕಿತ್ತಿನತ್ತೆ ಅಡ್ಮಿಂಟ್ ಆತಿನತ್ತೆ ನನ್ನ ಪಪ್ಪ ಅಡ್ಮಿಂಟ್ ಆದಿತ್ತೇರು ಕಾರು ಅಂತ ಬೇನೆ ಆದಿತ್ತು ನರೆಗ್ ಅಡ್ಮಿಂಟ್ 10 ದಿನ ಎಲ್ಲ ವೆಲ್ನಕಡಿತ್ತೆ ಪಂಡ ಏಜ್ ಆತಂದು ಎನ್ನ ಪಪ್ಪ ತೀರ್ಬೋದು 2 ವರ್ಷ ಅಂಡು ಅಡ್ಮಿಂಟ್ ಆತೀನಿ 3 ವರ್ಷ ಅಡ್ಮಿಂಟ್ ಆತೀನಿ ಸೈತು 2 ವರ್ಷ ಅಂಡು ಅಡ್ಮಿಂಟ್ ಆದ 3 ವರ್ಷ ಅಕ್ಕ ಲೈಕ್ ಡನ್ ಥ್ಯಾಂಕ್ ಯು ಗುಣ ಇತ್ತಂಡ ಪೊರ್ಲಿ ಇಪ್ಪುಜಿ ಅಂಡ್ ಇತ್ತೆ ಪೊನ್ನು ತಿಕ್ಕುಜಿ ಪೊರ್ಲಿ ಇತ್ತಿನ ಗುಣ ಇಪ್ಪುಜಿ ಸಚಿನ್ ಪೊನ್ನು ಬೋಡ ಯಾಕಡೆ ಬರ್ತೀರತ್ತ ಸಚಿನ್ನ ಪೊನ್ನು wait guys I am reading old message like 2 thank you ಅರೆಗೆ ಪೊನ್ನು ಫಿಕ್ಸ್ ಆದಿ ಪರ್ಸಿ ಸೋಕುದ ಒಂದೇ ಹೋಯ್ತು ಇತ್ತಿನ ನ್ಯೂ ಹಾಸ್ಪಿಟಲ ಅತ್ತು ಓಲ್ಡ್ ಹಾಸ್ಪಿಟಲ ಹೋಯ್ತು ಪನ್ಪೆ ನ್ಯೂ ಇಂಚಗೈನತೆ ಓಲ್ಡು ಫಸ್ಟು ಓಲ್ಡು ಪಂಡ ನ್ಯೂಡತ್ತು ನ್ಯೂಡ ಅಂದು ಹೊಸತು ದೇಟ ಅಂದು ಅಲ್ತ ಬೊಕ ಇಂಚ ಒಂಜಿ ವರ್ಷದ್ದು ಕುಡೊಂಜಿ ಪೊಸತ್ತೇಟ್ ಕುಡೊಂಜಿ ಜನ ಅಡ್ಮಿಂಟ್ ಆಂಡ್ ಬಂಜಿದ ಒಂತ ಪ್ರಾಬ್ಲಮ್ ಇತ್ತಿನೇಟ ಒಂಜಿ ಜನ ಅಡ್ಮಿಂಟ್ ಯಾನಿತ್ತೆ ಐಟ್ಲ ಯಾನ್ ಒಂಜಿ ತಿಂಗೊಲಿತ್ತೆ ಪೊಸತ್ತೇಟ್ ಒಂಜಿ ತಿಂಗೊಲು ಬಂಡ ವಾದು ಒಂಜಿ ಎನ್ಮ 9 ತಿಂಗೊಲು ಆಯ್ನ ಆತ್ರೆ ಹೊಸತ್ತೇಟ್ ಯಾನು ತೂವೊಂದಿನ ಸಚ್ಚಿದ ಪೊನ್ನು ಯಾನ್ ತೂತೆ ಅಂದ ಸೋಕುಲೆ ರಾಶಿ ಓಲ್ಡ್ ಆದಿಪ್ಪು ಮೇ ಬಿ ಅಮ್ಮೇರು ಎನ್ನ ಪಪ್ಪನಾಗ ಓಲ್ಡ್ ಇತ್ತಂಡು ಮಿತ್ತಡು ಕಾರ್ದ ಎನ್ನ ಪಪ್ಪನ ಕಾರು ಬೆಂಡಾತೀನಿ ಗೊತ್ತುಂಡೆ ಉಲಾಯ್ದ ಎಲ್ಲ ಕಡೆ ಫ್ರಂಟ್ ಬರ್ತದ ಬ್ಯಾಕ್ ಸೈಡ್ ಪೋದು ಅಲ್ಪನೆ ವಾರ್ಡ್ ಇತ್ತೇರು ಆರು ಎದುರುಡು ಇಂಚದ ಎದುರುಡು ಇತ್ತೇರು ಅರ್ನ ಕಾರು ಅಂತ ಪೇಂಟದಿತ್ತೇನು ಅವಕ್ಕೆ ಬ್ಯಾಂಡ್ ಪಾಡ್ದಿತ್ತೇರು ಕಾರಿಗೆ ಅಂಚನೆ ಬ್ಯಾಂಡೇಜ್ ಆರು ಗುದ್ದುದೇ ತಂದಿತ್ತೇರು ಏಜ್ ಆತನ ಮಾತ್ರ ಪಪ್ಪಗೂ ಆರು ಗುದ್ದುದು ಬರೋದೇ ತಂದಿತ್ತೀನಿ ಅವಾಗ ಆಪ್ರೇಷನ್ ಮಾಡ್ತಾರೆ ಆಪುಜಿ ಏಜ್ ಆತನತೆ ಮನ್ಪುನ ಬೊರ್ಚಿ ಪೊಕ್ಕಡೆ ಅಂದು ಬಂಡೇರು ಆರು ಗುದ್ದೊಂದಿತ್ತೀನಿ ಬೊಕ್ಕ ಕಾರಿಗೆ ಕೈಗೆ ಮಾತ ಕಟ್ಟುನು ಆರು ಬಲ್ಪರ ಮಾತ ತಗೊಂದಿತ್ತೇರು ಲಕ್ಕರ ಆಪುಜಿ ಆಡ್ಲ ಕಲ್ಕೊಂಡು ಬರುತ್ತೇನೆ ಯಾನಾರನ್ನ ಕಾಟದ ಅಡಿ ರುಚಿ ತಂದಿತ್ತೆ ನಿದ್ರೆ ಬರ್ಪುಜಿ ಬೊಕ್ಕ ನಿದ್ರೆ ಮಾತ್ರೆ ಕೊರ್ದು ಜಪ್ಪ ಅಂತೇಳಿ ಸಿಸ್ಟರ್ ನಕಲು ಅಂದು ಶೋಭಾ ಶೋಕುಲೇರು ಬಟ್ ಅವು ಆಪುಜಿಗೆ ಒಬ್ಬ ಅದಾಯ್ಗ್ಯಾ ಚರ್ಚ್ ಉಂಡತೆ ಅಲ್ಪನ ವೆಲ್ನಕ್ ಹಾಸ್ಪಿಟಲ್ ಚರ್ಚತ್ತು ಇತ್ತೆ ರೀಸೆಂಟ್ ಅದು ಅವ್ರೇನು ಅಡ್ಮಿಟ್ ಮಂತಿನ ಚರ್ಚದ ಅಲ್ಪತ್ತು ಅವಳು ದೇವೇರ್ನ ಗುಲಿಗನ ಕಲ್ಲುಂಡತೆ ಆ ಸೈಡ್ ಬರ್ಪುನ ಅಲ್ಪ ಕರ್ಣ ಅಕ್ಕ ಲೈಕ್ ಥ್ಯಾಂಕ್ ಯು ಅದೇ ಒಲ್ಪೈ ದಾಲೆಜ್ಜಿ ಸಚಿನ್ ನಾನು ಗಿಡಪ್ಪೇರಿತ್ತೆ
ಗೀತಾ ಪೋಯರ ಆರು ಪೋಯಲ್ ಗೀತಾಂಜಲಿಗೂ ವನಿತಾ ಹರ್ಷಿತಾ ಹಾಯ್ ನಿಜ ಎಡ್ಡೆ ಪೊನ್ನು ತಿಕ್ಕಂಡ ಇತ್ತೆ ಪುಣ್ಯ ತಿಕ್ಕುವೇರು ಅಂದ ಶೋಭಾ ಅಪ್ಪಗ ಓಲ್ಡ್ ಆದೀಪು ಇದು ಫಸ್ಟ್ ಇತ್ತಿನ ಓಲ್ಡ್ ಅಕ್ಷಯ್ ನಮಕ್ ದೇವೇರ್ ನಲ್ಪೆತ್ತಿನ ದೈವದ ಕಲ್ಲಿ ಪುನಃ ನ್ಯೂ ಹಾಸ್ಪಿಟಲ್ ಅವಳೆ ದೈವದ ಕಲ್ಲು ಹುಲಿಗನ ಕಲ್ಲು ಯಾನ್ ತಿರ್ತು ಬರ್ತದ ಆಮೇಲೆ ರೋಡ್ ಸೈಡ್ ಒಂದು ಜ್ಯೂಸ್ ಮಾತ ಉಪ್ಪೇರ್ಕು ಉಪ್ಪುಂಡು ಗೊತ್ತದೆ ಜ್ಯೂಸ್ ಮಾತ ಏನು ಅಮ್ಮನ ಆಪ್ರೇಷನ್ ದಪ್ಪಗೆ ಏನು ವಿಡಿಯೋ ಪಾಡ್ದಾವ ಏಜೆಡ್ ಇತ್ತೀನಿ ನಮ್ಮಗೂ ಬ್ರೆಸ್ಟ್ದ ಕ್ಯಾನ್ಸರ್ ಆದೈತೆ ಅಪ್ಪಾಗ ಅಮ್ಮ ಏಜೆಡ್ ಅಡ್ಮಿಂಟ್ ಆತೀನಿ ಅವು ಏನು ಏಜೆಡ್ ಇತ್ತು ಅವತ್ತು ವೆಲ್ನ ಕಡೆ ಅಮ್ಮನ ಲೆತ್ತಂಬತ್ತಿಜಿ ಪಪ್ಪನ್ನ ಬಕ್ಕ ಒಂದು ಜನ ಲೆತ್ತಂಬತ್ತು ಅಡ್ಮಿಂಟ್ ಮಂತಿರ್ತಾನೆ ಒಂದು ಹೊಸತ್ ಹಾಸ್ಪಿಟಲ್ ಅಂದು ಅವು ಅವೇ ಹಾಯ್ ಅಕ್ಕ ಲೈಕ್ ಫುಡ್ ಅಂಡ್ ಲಕ್ಷ್ಮಿ ಥ್ಯಾಂಕ್ ಯು ಹೆಲೋ ಕೂ ಗೊತ್ತಾಡು ಸೋಬು ಇಲ್ಲ ತೂತಾರ ಏನಾರ ಸರಿ ತೂಲೆ ನಾನು ಅಲ್ಪ ಉಪ್ಪುನದಲ್ಲ ಅಂದಂದು ಹೆಂಗೆ ಯೂಟ್ಯೂಬ್ ಇತ್ತೀನಿ ನಾನು ಯೂಟ್ಯೂಬ್ ಇತ್ತೆ ಲಾಸ್ಟ್ ಟೈಮುಡು ಯೂಟ್ಯೂಬ್ ಇತ್ತೀನಿ ಹೆಂಗೆ ಒಂದು ವರ್ಷ ಅಂಡು ಯೂಟ್ಯೂಬ್ ಇತ್ತನು ಎನ್ನ ಅಪ್ಪ ಸಹಿತದು ಇತ್ತ 2 ವರ್ಷ ಅಂಡು ಹಾಸ್ಪಿಟಲ್ಗೆ 3 ವರ್ಷ ಅಂಡು ಅದು ಅಡ್ಮಿಂಟ್ ಮಂತದ್ದು ಇತ್ತೇನು ಅವ್ರು ಎಲುಬುದ ನೆಟ್ಟು ಮಂದಿನಿ ಎಲುತಾ ಕಾರ್ದ ಹೊಸತ್ತೇಟು ಮಿತ್ತದಿತ್ತು ಗಡಿಗೆ ಎಲ್ಬೋದಿತ್ತೆ ಅವರ ರೀಸೆಂಟ್ ಆದವರ ಗಲಾಟೆ ಅಂಡ ಅಲ್ಪ ಗೊತ್ತಂಡೆ ಇದೇನು ತೂತಿಜ್ಜಿ ದೇವರೇ ಹಾಸ್ಪಿಟಲ್ ಓಪನ್ದು ಗೊತ್ತಾಂಡು ಬನ್ನಿ ಅಂದ ಡೀರ್ ಡಾಕ್ಟರ್ ಆವಿಟ್ಟು ಅಕ್ಕ ಲೈಕ್ ಡನ್ ಐದಂದು ಭಾಗ್ಯದ ಲಕ್ಷ್ಮಿ ಬಾರಮ್ಮ ಥ್ಯಾಂಕ್ ಯು ಆಯ್ತಾ 5 ಲೈಕ್ ಆಯ್ತು ನೋಡಿದ್ದೆ ನಾನು ಗೊತ್ತಾಯ್ತು ನೀವೊಂದು ಫಸ್ಟದಿಂದ ಬರ್ತಿದ್ದೀರಲ್ಲ ಈಗ ನೆನಪಿಟ್ಕೊಂಡು ಲೈವ್ಗೆಲ್ಲ ಬರ್ತಾ ಇರ್ತೀರಲ್ಲ ಭಾಗ್ಯಲಕ್ಷ್ಮಿ ಅವರಿಗೆ ತುಂಬ ಖುಷಿ ಆಯ್ತಾ ತುಂಬ ಧನ್ಯವಾದ ನಿಮಗೆ ಅಂದಕ್ಕ ಏನು ಹಾರ್ಟ್ ಡಿಪಾರ್ಟ್ಮೆಂಟು ಓಕೆ ಹಾರ್ಟ್ದ ಅವು ಇಂಚಿಗ ಅಂಚಿಡು ಒಂಜಿ ಉಂಡು ಮಾರೆ ಉಲಾಯ್ಡು ಇಂಚಿಡು ಒಂಜಿ ಉಂಡು ಡಾಕ್ಟ್ರ್ ಏರು ಗೊತ್ತುಂಡೆ ಒಂಜಿ ಬಂಜಿದ ಫ್ಯಾಂಕ್ರಿಸ್ತ ಡಾಕ್ಟ್ರ್ ಪುದರ್ ಅಭಿನವ್ ದಾದನುಂಡಾರ ತೋರದವ್ರು ಮಲ್ಲ ಮಲ್ಲ ಪಂಡ ಡಾಕ್ಟ್ರ್ ಮಲ್ಲತ್ತು ಆರು ಎತ್ತರ ಅದು ತೋರದುಲ್ಲೇರು ಅಭಿನವ್ ದಾದ ಉಳ್ಳೇರು ಆರು ಈ ಅಂದಕ್ಕ ಏನು ಹಾರ್ಟ್ ಡಿಪಾರ್ಟ್ಮೆಂಟ್ ಒಂದೇ ಓಕೆ ಕೂಗೆ ಅವು ಅರ್ನಪುದ್ರ ಅಭಿನವ್ ಡಾಕ್ಟ್ರ್ ನೆಟ್ ತ್ಯಾಜನ ಬರ್ಪುಂಡು ಮಾರೆ ಪಂಡ ಮಸ್ತ್ ಯಾನು ಒಂಜಿ ತಿಂಗಳು ಮುಟ್ಟ ಆಸ್ಪತ್ರೆಗೆ ಅಂಚಿಂಚಿ ಪೋಂದಿತ್ತೆ ಚೂರ್ ಏಜ ಹತ್ತರ ಆರ ಇಜ್ಜಿಜ್ಜಿ ಆಂಜು ಮಾತ್ರ ಆರು ಪೊಸತ್ತೆಟ್ಟುಪ್ಪುನು ನಮ್ಮ ಲಿಫ್ಟ್ ಬೋರ್ಡು 3ನೇ ಫ್ಲೋರ್ ಇತ್ತೇರು 3ನೇ ಫ್ಲೋರ್ ಪೊಸ ತೋರ ಏಜ್ ಆತಿಜ್ಜಿ ಅಂತ ಜವನ್ಯಾರು ಎಬಾ ಯಾನು ಆಸತ್ರೆ ಕೊಂಚ ಅಲ್ಪ ಏತ್ತು ಮರಣ ಆಪಿನಿ ದೇವರೇ ಇನಿ ಕಾಂಡೆ ತೂದು ಹೋಪಿನಿ ಆ ಜನನು ಎಲ್ಲ ಬನ್ನಾಗ ಪಿರವುಡು ಅವೊಂಜಿ ಊರ್ಗೋ ದೇವರ ಕುಳೊಂಜಿ ಬುಲಿಪುನೆ ಕಲ್ಕದು ಬುಲಿಪುನು ಯೋ ಯಪ್ಪ ಬಿಟ್ಟು ಹೋದ್ರಪ್ಪ ಯಪ್ಪ ದೇವರೇ ಎಂಕ ಅವೇನು ತೂನಗನೆ ಉಂಡತೆ ಎಂಕ ಆಸತ್ರೆ ಬರ್ಪಿನೇ ಬೊರ್ಚಿಂದ ಏತು ದೆತ್ತಾಪುನಿ ಅಲ್ಪ ಎಂಕ ತರ ತಿರ್ಕೊಂಡಿರ್ತಾರೆ ಅವೇನು ತೂದು ಆ ಬೆಟ್ಟದಾಗ ಇತ್ತಲು ಕೂಡ ಬಾ ದೇವರ ಎಂಕ ದಿನ ತೂದು ಸಾಕದು ಪೂಡು ಬಕ ಲಾಸ್ಟಿಗೆ ಆ ಜನ ಎಂಕುಲು ಮಣಿಪಾಲ ಪಾಡ್ನಿ ಅವು ಪ್ಯಾಂಕ್ಸ್ ನೆಟ್ಟು ಆಪುಜಿ ಪಂಡೇರು ಅಂಚ ಮಣಿಪಾಲಗೆ ಪಾಡ್ನಿ ಅಲ್ತರ ಬಕೈತೆ ಹುಷಾರಾದು ತೋರಾದು ಬನ್ನಗ ಸಪೂರ ಇನ್ನು ಬಂಜಿದ ನೀರು ದೆತ್ತೇರು ಪಾಪ ಬಂಜಿದ ನೀರು ದೆತ್ತು ಸಪೂರ ಪಂಡ ಹೊರ ಹಾಟ್ ಉಂತುದಿತ್ತನು ಹೊರ ಉಂತುದಿತ್ತನು ಶ್ವಾಸ ಪುರ ಮಿತ್ತು ಬದು ಕಣ್ಣು ಪುರ ಅಡಿ ಮೇಲೆ ಅದು ಬೊಕ್ಕ ಪಾತೇರ್ ದಿನ ಇಜ್ಜಿ ಬೊಕ್ಕ ಬತ್ತು ಡಾಕ್ಟರ್ ನಕಲು ಬತ್ತು ಪುಷ್ಮ ಅಂತೇರ ಹಾಟ್ಗೆ ಬಾ ದೇವರೇ ಓಲ್ಡ್ ಹಾಸ್ಪಿಟಲ್ ಡೈಲಿ 30-40 ಎತ್ತಾಪು ಪೊಸತ್ತು ಡೇಟ್ ಇಜ್ಜಿ ಕಮ್ಮಿ ಪೊಸತ್ತು ಹಾಸ್ಪಿಟಲ್ ಅದನ್ನು ಬಿರೋಡು ಅವಳು ಕಮ್ಮಿ ಇನ್ನು ಮುಲ್ಪ ಯಬ್ಬಾ ಹೆಂಗ್ ತೂದು ಅಲ್ಪ ಬರ್ರೆಗೆ ಬೊಕ್ಕ ಪೋಡಿಗೆ ಒಂದಿತ್ತೀರಿ ಇಂಕ ತಿರ್ತಗ ನಮ್ಮ ಆಯುಷ್ಮಾನ್ ಕಾರ್ಡ್ ಮನ್ಪೆರ ಪೋಪತೆ ಐಕ್
ಅಲ್ಪ ಬಂದಾಗ ಅವಳ್ದು ಓಡು ಲೈನ್ ದೀಪ ಇದು ಮಾರಿ ಇಂಕ ಅವಿನ ತೂನಗನೆ ಪೋಡಿಗೆ ಬೊಕ ರಾತ್ರಿಗೆ ಅಂತ ಕುಲ್ಲುನೆ ಜನ ಆಸ್ಪತ್ರೆಡು ಯಾನ್ ಕಾಂಡೆ ಬತ್ತನ ಕಾಂಡೆ ಬಯ್ಯಗೇರಿ ರಂಡ ಕುಲ್ಲವನು ಯಾನ್ ಬಿಲ್ಕುಲ್ ಬಯ್ಯ ಕುಲ್ಲುಜಿ ಎಂಕ್ ಬಯ್ಯಡ್ ಮಿನ್ನಿ ಕುಲ್ಲುಂಡ ಇಂಕ ಅಲ್ಪ ದಾದರ ತೂತಿಲಕ ಆಪುನಿ ಪೂಡಿಗೆ ಆಪಿ ನಂಚಿಂಚಿ ಪೂಪುಡ ದಾದನ ಪಂಡದು ಪಂಡ ವಂಚುಂಡು ಅದು ನಿಕ್ಲೆ ಮಾತ್ರ ಅಭ್ಯಾಸ ಆತನ ಮಾತ್ರ ಅತ್ತೆ ದಾದಲ ಎತ್ತನ ಗೊತ್ತವಜಿ ಹೆಂಗ ಅಂತ ಬಿಲ್ಕುಲ್ ಆವಂದವು ಒಂದು ಡಾಕ್ಟರ್ ಯಾನು ಒಲ್ಲ ತೂತೆ ವೆಲ್ನಾಕಡಿಗೆ ವೆಲ್ನಾಕ್ ಡಾಕ್ಟ್ರಿಯಾ ಶೋಭ ಕೊಟ್ಯಾನು ಲಾಲ್ ಚಾನೆಲ್ 12 ಮೀಡಿಯಾ ಹಾಯ್ ಓಲ್ಡ್ ಸರಿ ಪೂಜೀರ್ ಅಕ್ಲೇ ಅಲ್ಪ ಸ್ಟೂಡೆಂಟ್ ಡಾಕ್ಟರ್ ಅಂದಂದು ಜೀವ ಪೋಪುಂಡು ಪಂಡಲ ಸ್ಟೂಡೆಂಟ್ ಕಡಪುಂಡು ಅಂದಂದು ಮಸ್ತ್ ಅಲ್ಪ ಪೋರ ಗಲಾಟೆ ಆತನು ನೀ ತಕ್ಕನ ಲೈವ್ ಬರ್ಪೇರತ್ತೆ ಡಾಕ್ಟರ್ ಎಸ್ ಬರ್ಪೆ ನೀ ತಕ್ಕನ ಯಾನು ಇನ್ಸ್ಟಾ ಯೂಸ್ ನೀ ತಕ್ಕನ ಯಾನು ಇನ್ಸ್ಟಾ ಯೂಸ್ ಮನ್ಪುಜಿ ಫ್ರೀ ಟೈಮ್ಡು ಲೈವ್ಗೆ ಬರ್ಪೆ ಓ ಅಂದಾ ಸ್ವಲ್ಪ ಅಕ್ಕ ಗುಡ್ ನೈಟ್ ಅಕ್ಕ ದಾನೆ ಪೋಪುನ್ ಸೊಬ ಹರ್ಷಿ ಪ್ಲೀಸ್ ಸಿಂಗ್ ಎ ಸಾಂಗ್ ಆಕಾಶದಿಂದ ದರಗಿಳಿದ ಎಂತದ ಚಾನಲ್ ನನಗೆ ಅದು ಬರುವುದಿಲ್ಲವಾ ನೀನು ಲೈಕ್ ಕೊಡು ಮತ್ತೆ ನೋಡೋಣ ನನಗೆ ಅದು ಹಾಡುಂಟ ನೀನು ಸಡನ್ ಹೇಳಿದರೆ ಬರಲ್ಲ ನೀನು ಅಲ್ಲಿ ರಿಲಿಕ್ಸ್ ಬರೇ ಆಯಿತಾ ನಾನು ಹಾಡ್ತೇನೆ ಒಪ್ಪಿಗೆ ಇದು ಹಾಸ್ಪಿಟಲ್ ಲೈವ್ ಮಲ್ತಂದು ಇತ್ತಿನ ಅಂದಂದು ಅವು ಏಜ್ ಅಡ್ಯಾನು ಅಮ್ಮಗ ಆದಿತ್ತರತ